ನಮಸ್ಕಾರ ವೀಕ್ಷಕರೇ, ಪ್ರಚಲಿತ ಇದು ಪ್ರತಿದಿನದ ಕುತೂಹಲ, ಪ್ರತಿದಿನದ ವಿಶೇಷ. ಇವತ್ತು ನಾವು ತುಳುನಾಡೋಚ್ಚಯ ಎನ್ನುವ ವಿಚಾರದ ಬಗ್ಗೆ ಚರ್ಚೆಯನ್ನು ಮಾಡಲಿಕ್ಕಿದ್ದೇವೆ. ಪಿಲಿಕುಳದಲ್ಲಿ ಡಿಸೆಂಬರ್ 23ರಿಂದ ಆಯೋಜಿಸಲಾಗಿರುವಂತಹ ತುಳುನಾಡೋಚ್ಚಯ ಎನ್ನುವಂತಹ ತುಳುವರ ಹಿರಿಮೆಯನ್ನು ಬಿಚ್ಚಿಡುವಂತಹ ಒಂದು ದೊಡ್ಡ ಕಾರ್ಯಕ್ರಮದ ವಿಚಾರದಲ್ಲಿ ನಾವು ಚರ್ಚೆಯನ್ನು ಮಾಡಲಿಕ್ಕಿದ್ದೇವೆ. ನಮ್ಮ ಜೊತೆ ಇವತ್ತು ಡಾಕ್ಟರ್ ರಾಜೇಶ್ ಆಳ್ವ ಅವರಿದ್ದಾರೆ. ಬದಿಯಡ್ಕದಲ್ಲಿ ಕಳೆದ ಕೆಲವು ವರ್ಷಗಳ ಹಿಂದೆ ಬೃಹತ್ ಆದಂತಹ ಒಂದು ವಿಶ್ವ ತುಳುವೆರೆ ಆಯನೋ ಅಂತ ಹೇಳುವಂತಹ ಒಂದು ಸಮಗ್ರವಾದ ತುಳುವರ ಸಂಸ್ಕೃತಿ ಕಲೆಯನ್ನು ಬಿಚ್ಚಿಡುವಂತಹ ಒಂದು ಕಾರ್ಯಕ್ರಮವನ್ನು ಸಂಘಟಿಸಿದಂತಹ ವ್ಯಕ್ತಿ ನಮ್ಮ ಜೊತೆ ಇದ್ದಾರೆ. ಇವಾಗ ಅವರು ಪಿಲಿಕುಳದಲ್ಲಿ ವಿಶ್ವ ತುಳು ಸಮ್ಮೇಳನದ ಮಾದರಿಯಲ್ಲಿ ಸಂಸ್ಕೃತಿ, ಸಂಪ್ರದಾಯ ಮತ್ತು ಕಲೆಯನ್ನು ಬಿಚ್ಚಿಡುವಂಥ ಪ್ರಯತ್ನವನ್ನು ಮಾಡಲಿಕ್ಕಿದ್ದಾರೆ. ಈ ಬಗ್ಗೆ ನಾವು ಅವ್ರ ಜೊತೆ ಮಾತಾಡಲಿಕ್ಕಿದ್ದೇವೆ. ಡೇವಿಡ್ ಫ್ರಾಂಕ್ ಫೆರ್ನಾಂಡಿಸ್ ಅವರು ಅಂದರೆ ತುಳುನಾಡೋಚ್ಚಯವನ್ನು ಆಯೋಜಿಸುತ್ತಿರುವಂತಹ ಇದರಲ್ಲಿ ಅಧ್ಯಕ್ಷರಾಗಿ ಕಾರ್ಯನಿರ್ವಹಿಸುವಂತಹ ಡೇವಿಡ್ ಫ್ರಾಂಕ್ ಫೆರ್ನಾಂಡಿಸ್ ಅವರು ನಮ್ಮ ಜೊತೆ ಇದ್ದಾರೆ. ಅವರಿಗೆ ಸ್ವಾಗತವನ್ನು ಬಯಸ್ತೇವೆ. ಹಾಗೆಯೇ ತುಳುನಾಡ ರಕ್ಷಣಾ ವೇದಿಕೆ ಅಂತ ಹೇಳಿ ವೇದಿಕೆಯನ್ನು ಮೂಲಕ ಬಹಳ ಹೆಚ್ಚಾಗಿ ಪ್ರಚಲಿತವಾಗಿರುವಂತಹ ಯೋಗಿ ಶೆಟ್ಟಿ ಜಪ್ಪು ಇವರು ಕೂಡ ನಮ್ಮ ಜೊತೆ ಸೇರಿಕೊಂಡಿದ್ದಾರೆ. ಇವರಿಗೂ ಕೂಡ ನಾನು ಸ್ವಾಗತವನ್ನು ಬಯಸ್ತೇನೆ. ಮುಖ್ಯವಾಗಿ ನಾನು ಈಗಾಗಲೇ ಇವರು ಡಾಕ್ಟರ್ ರಾಜೇಶ್ ಆಳ್ವ ಅವರ ಜೊತೆ ಮಾತಾಡಿದೆ. ಈ ಇದು ತುಳುನಾಡೋಚ್ಚಯವನ್ನು ಯಾಕೆ ಸಂಘಟಿಸ್ತಾ ಇದ್ದಾರೆ ಅನ್ನುವ ಬಗ್ಗೆ, ಉದ್ದೇಶದ ಬಗ್ಗೆ ಮಾತಾಡ್ತಾ ಇದ್ದೆ. ಇವಾಗ ಡೇವಿಡ್ ಫ್ರಾಂಕ್ ಫೆರ್ನಾಂಡಿಸ್ ಅವರ ಹತ್ರ ಒಂದಷ್ಟು ಮಾತನ್ನು ಕೇಳೋಣ. ಸರ್, ಇವಾಗ ನೀವು ಏನು ಹೇಳಲಿಕ್ಕೆ ಬಯಸ್ತೀರಿ ಈ ತುಳುನಾಡೋಚ್ಚಯದ ಬಗ್ಗೆ? ಪಿಲಿಕುಳದಲ್ಲಿ ನೀವು ಸಂಘಟನೆ ಮಾಡ್ತಾ ಇದ್ದೀರಿ. V4 ಚಾನಲ್ ತೂಪಿನ ಪೂರ ಪ್ರೇಕ್ಷಕರಿಗೆ ತುಳುನಾಡದ ಜೋಕಲಕ್ಕೆ ತುಳುನಾಡದ ತುಳುವೆರೆಗೆ ಜಾತಿ ಮತ ಧರ್ಮ ದಾಂತೆ ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ ಜೈನರು ಪೂರ ಒಂಜೆ ನಮ್ಮ ಪಂಡದ ಮೆಗ್ಗೆ ಪಲಕ್ಕ ಜೀವನ ಸಾರು ಕೇಳದು ಎನ್ನ ನಮಸ್ಕಾರ ಕೊಡೋದಿಲ್ಲ, ಅರೆತಕ್ಕ ನಮಸ್ಕಾರ ಕೊಡೋದಿಲ್ಲ. ಒಂದು ತುಳುನಾಡ ಉಚ್ಚಯ 2017 23 ಮತ್ತು 24 ಡಿಸೆಂಬರ್ ಪಿಲಿಕುಳ ನಿಸರ್ಗಧಾಮಡು ನಡಪೆರಗೊಂಡು ಒಂದು ಬಾರಿ ಮಲ್ಲ ಒಂದು ಲೇಸ್ ಒಂದು ಕಾರಣ ಬಂಡ ಒಂದು ಕನ್ನಡ ಒಂದು ವಿಷಯ ಪಡ್ಪೇನೆ ಕೇಳಲೆ. ಕಾಲದಿಂದಲೂ ಅನಾದಿ ಕಾಲದಿಂದಲೂ ಜನಜೀವನವನ್ನು ಮಾತ್ರವಲ್ಲದೆ ಇಡೀ ಸಮಾಜವನ್ನೇ ಪ್ರತ್ಯಕ್ಷವಾಗಿಯೋ ಪರೋಕ್ಷವಾಗಿಯೋ ಪ್ರಭಾವಿತಗೊಳಿಸುವ 3 ವಿಷಯಗಳು ಯಾವುದಂದ್ರೆ ಧರ್ಮ, ವಿಜ್ಞಾನ, ರಾಜಕಾರಣ. ಇದರಲ್ಲಿ ಪ್ರಥಮವಾದುದು ಧರ್ಮ. ಈ ಧರ್ಮದಗೋಸ್ಕರ ಗೊಂದಲ ನಡೀತಾ ಇದೆ. ನಮ್ಮ ಈ ಪಶ್ಚಿಮ ಕರಾವಳಿ ಪ್ರದೇಶದಲ್ಲಿ ಶಾಂತಿ ನೆಮ್ಮದಿ ಇಲ್ಲ. ಇದರ ಉದ್ದೇಶ ಏನಂದ್ರೆ ನಾವೆಲ್ಲರೂ ಜಾತಿ ಮತ ಧರ್ಮವಿಲ್ಲದೆ ಎಲ್ಲರೂ ಸಹೋದರ ಸಹೋದರಿಯಾಗಿ ಜೀವನ ತೆಗೆಯಬೇಕು. ಯಾವುದೊಂದು ಪ್ರಾಬ್ಲಮ್, ಯಾವುದೊಂದು ಇದು ಇರಬಾರ್ದು. ಹಾಗಾಗಿ ಇದರ ಉದ್ದೇಶ. ಮತ್ತೆ ಬೇರೆ ಏನಂದ್ರೆ ತುಳು ಭಾಷೆ ದ್ರಾವಿಡ ಭಾಷೆಗಳಲ್ಲಿ ದ್ರಾವಿಡ ಭಾಷೆ ಐನಡ್ ಒಂಜಿ ಭಾಷೆ. ಈ ಭಾಷೆ ದಿನಪೋಯಿಲಕ್ಕಲ್ಲ ಕಮ್ಮಿ ಒಂದು ದಾಯಪಂಡ ಪೊರ್ಲುದ ಭಾಷೆ ಸಂಸ್ಕೃತಿ ಮಾಯ ಉಂಡು ಹೊಸ ಜೋಕುಲು ಪುಟ್ಟಿನಕಲು ವಿಧಾನಕ್ಕೂ ಅಮೆರಿಕಕ್ಕೂ ಲಂಡನ್కు ಆಸ್ಟ್ರೇಲಿಯಾಕ್ಕೆ ಗಲ್ಫಕ್ಕೆ ಹೋದು ಈ ಭಾಷೆನೆ ಮರ್ತು ಬರ್ತಾರೆ. ಈ ಭಾಷೆಯನ್ನು ಪೊರ್ಲುದ ಭಾಷೆಯನ್ನು ಒರಿಪೋಡು. ಈ ಸಂಸ್ಕೃತನು ಪರ ಸಂಸ್ಕೃತಮ್ಮ ಎಂಕಲು ಅಪ್ಪೆ ಭಾಷೆ ಅಪ್ಪೆ ಎಂಕಲು ಕಿನ್ನು ಪನಗಿತನೋ ಈ ಸಂಸ್ಕೃತಿನ ಒರಿಪೋಡು ಪಂಪನೋ ಮೇನ್ ಉದ್ದೇಶ. ಅವರ ಪಕ್ಕ ಎಂಕಲ ತುಳು ಈತ ಪೊರ್ಲು ಭಾಷೆ ಏತೋ ಮಲ ಜನ ತುಳುವರು ಹಂಗ ಮಸ್ತ್ ಪ್ರಯತ್ನ ಮಲ್ದರು ಈ ಎಡ್ಮೆ ಪಂತಿರು ಸಂವಿಧಾನ ಸೇರ್ಪಡುದು ಅವಳು ಇತ ಮುಟ್ಟಲ್ಲ ದಾಳ ಆತಜಿ ಎಂಕುಲು ಸುರುಟ್ ಮಂತನಗಳನ್ನ ನೆನಪದಿದ್ದು ನಮ್ಮಡ ಏತಾಪಡೋ ಪ್ರಯತ್ನ ಮಾಡ್ತದೆ. ನಮಲ ಈ ಒಂದು ತುಳು ಭಾಷೆಯನ್ನು ಎಡ್ಮನೆ ಪರಿಚಯದರು ಸೇರ್ಪಡು ಪಂಡದು ನಮ್ಮ ಮಾರಿ ಪ್ರಯತ್ನ ಮಾಡ್ತದಿಲ್ಲ. ಮುಂದೆ ಉದ್ದೇಶ ದಾಗೊಂಡ ಪೂರ ತುಳುನಾಡು ಬಿಟ್ಟ ತುಳುವರು ಒಟ್ಟಾವಡು ಎಡ್ಡೆಡು ಜೀವನ ಗೆಪ್ಪಡು ಎಡ್ಡೆಡು ನಡಪಡು ಈ ಭಾಷೆಯನ್ನು ಒಯ್ಪದು ದುಂಬುದ ಜನಾಂಗಕ್ಕೂ ಅಂಡ ನಮ್ಮ ಜೋಕ್ಲಕ್ಕೆ ನಮ್ಮ ಪುಲ್ಯಾಡ್ಲಕ್ಕೆ ಕಲ್ಪೋಡು ದೀವೋಡು ಇಂಗ್ಲಿಷ್ ಭಾಷೆ ಇಂಟರ್ನ್ಯಾಷನಲ್ ಲ್ಯಾಂಗ್ವೇಜ್ ಇಂಟರ್ನ್ಯಾಷನಲ್ ಭಾಷೆ ಅವು ನಮ್ಗೆ ಬಂಜಿಂದರೆ ಬೋರ್ಡು ಏನು ಬಡ್ಸ್ಕೊಂಡ್ಪುಜಿ ಆಗ ನಮ್ಮ ಅಪ್ಪ ಭಾಷೆ ಮಾತ್ರಬಹುದು. ನಮ್ಮ ಎಲ್ಲ ಪರವರ್ಕೊಂಡ ನಮ್ಮ ಪರವರ್ಕ ಹೋಗ್ಬೇಕ ಬೇತೆ ಅಪ್ಪೆಲ್ಲ ನಾಡ್ರಿ ಹಾಕೊಂಡ ಹಿಂಗ್ ನಮ್ಮ ಊರಿತನ ಅಪ್ಪೆ ಪರಬರಂಗ ಅವ ಅಪ್ಪೆ ಆತ ನಾವು ಅಂಚಾದ
ನಮ್ಮ ಜೋಕ್ಲಾಟಿಗೆ ಉಂಡಿ ನಾವು ತಿಂದಿ ನಾವು ಅವು ಮರೆತು போய் ராப்பண்டா ಜೋಕ್ಲಾಟ್ ಇತ್ತಿನ ದೋಸ್ತಗಳೇ ಮರೆತು போய் ರಾಪಂಡ ಪಿದವರು ಹೋಗ್ಬೇಕು ಅವೆಲ್ಲ ಸಿಕ್ಕಂಡ ಅಂಚಾದ ನಮ್ಮ ಅರ್ಥ ಭಾಷೆ ಒಲಿಯೋಡು ನಮ್ಮ ತುಳು ಒಲೆಪಾಡು ಒಂದೇ ಮೇನ್ ಉದ್ದೇಶ ಅಂಚಾದ 24 ಒಂದು ಬಾರಿ ಮೇಲೆ ಒಂದು ಲೇಸ್ ನಡ್ತೊಂದು ಟಿವಿ ವೀಕ್ಷಕರಿಗೆ ಪೂರ ಜನಕ್ಕೆ ಯಾನು ಡೇವಿಡ್ ಫ್ರಾಂಕ್ ಫರ್ನಾಂಡಿಸ್ ಅಧ್ಯಕ್ಷರು ಅವ ತುಳು ನಾಡದ ಭಾಷೆ ಧರ್ಮ ಜಾತಿ ಮತ ಧರ್ಮದ ಅಂತ ಏನು ಒಂದು ಕ್ರಿಶ್ಚಿಯನ್ ಫ್ರಾಂಕ್ ಫರ್ನಾಂಡಿಸ್ ಅನ್ನು ಅವರು ಅಧ್ಯಕ್ಷರಾದ ನೇಮಕ ಬಂದರು ಬಾರಿ ಒಂದು ಸಂತೋಷ ವಿಷಯ ಯಾನು ಆವಪಣ್ಣ ದಾಯಪಂಡ ಶಾಂತಿ ನೆಮ್ಮದಿ ಈ ನಮ್ಮ ಪಶ್ಚಿಮ ಕರಾವಳಿ ಉಪ್ಪೋಡು ಅಂಚಾದ ಯಾನು ಆ ಪಂಡದ ಉನ್ನತ ಬರಲು ಕಾಂಗ್ರೆಸ್ ಬಯ್ಯಮಟ್ಟ ದಿನ ದುರ್ತೊಂದುಲ್ಲೆ ಬಲ್ತೊಂದುಲ್ಲೆ ನಿಗುಲ ಒಂದಕ್ಕೆ ಸಹಕಾರ ಮತ್ತು ಪ್ರೋತ್ಸಾಹ ಕೊರಡು ಈ ಪೂರಾ ಜನರ ಬತ್ತದ ಈ ಕಾರ್ಯಕ್ರಮ ಈ ಲೇಸ್ ಪೊರ್ಲೂಡು ನಡ್ಕೊಂಡ್ರೆ ಯಶಸ್ವಿಯಾಗಿ ನಿಗುಲು ಪ್ರೋತ್ಸಾಹ ಕೊರಡು ನಿಗಲ ಪೂರ ಕೇಳೋದಿಲ್ಲ ಈತೆ ಬಕ್ಕ ವಿಶೇಷ ದಾಳಜ್ಜಿ ಒಂದು ಡಿಸೆಂಬರ್ 24 ತಾರೀಕು ಐನತ್ತು ಎಂಕಲ ಹೆಚ್ಚಿ ಕ್ಲೈಮೇಟ್ ಭಾರಿ ಎಡ್ಡು ತುಂಬದ ಏಪ್ರಿಲ್ ಮೇ ಅಂಡ ಎರಡ ಬರ್ರೆ ಅಪ್ಪಜಿ ನೀವು ಪೂರ ಬರೋಡು ಪಿದಾವುಡು ನಮ್ಮ ನಾಗಾಲ್ಯಾಂಡ್ ಆರ್ಟಿಸ್ಟ್ ಬರೋದಿಲ್ಲರು ಬಕ್ಕ ನಮ್ಮ ತಮಿಳ್ನಾಡು ಬರೋದಿಲ್ಲರು ನಮ್ಮ ಆಂಧ್ರ ಬರೋದಿಲ್ಲರು ಮಸ್ತನ ಬರೋದಿಲ್ಲರು ಅದೆಲ್ಲ ಸಂಸ್ಕೃತಿ ಅದೆಲ್ಲ ತೋಜವರು ಪರ ಸಂಸ್ಕೃತ ಪೂರ ನಮ್ಮ ದುಂಬು ಎಂಚಿನ ಅಡ್ಡೆ ತಿನ್ನುತ್ತನ ಎಂಚಿನ ದೋಸೆ ತಿನ್ನುತ್ತನ ಎಂಚಿನ ಚಟ್ನಿ ಇತ್ತನ ಅವು ಪೂರ ಅವು ತೋಜವರು ಅವು ತಿಂದ ನಂಗೆ ದುಂಬದ ನೆನಪು ಬರ್ಕೊಂಡು ದುಂಬದ ಜೋಕ್ಲೆಲ್ಲ ಬರ್ಕೊಂಡು ಅಂಚಾದ ನಿಗುಲು ಪೂರ ಬರ್ತದೆ ಈ ಲೇಸನ್ನು ಸುಧಾರಿಸದು ಪೊರ್ಲೂಡು ಯಶಸ್ಸು ಮಾಡ್ಕೊಡಕ್ಕೆ ಮಾಡ್ಕೊಂಡು ಕೇಳೋದಿಲ್ಲ ನಿಗಲ ಪೂರ ನಮಸ್ಕಾರ ಯೋಗೀಶರ ಬಾರಿ ಪೊರ್ಲುದ ಪಾತ್ರ ಪಂಡರ್ ನಮ್ಮ ಡೇವಿಡ್ ಫರ್ನಾಂಡಿಸ್ ಅಂಚನೆ ಅಪ್ಪೆ ಭಾಷೆದ ಬಗ್ಗೆ ನಿಖಿಲ್ನ ಹೋರಾಟ ಎಂಚೆ ಮಲ್ತಾರು ಶುರು ಮಲ್ತಾರು ಎಂಕುಲು ಸಾಧಾರಣ ಸುಮಾರು 1 ವರ್ಷದಿಂಚ ತುಳುನಾಡು ರಕ್ಷಣಾ ವೇದಿಕೆ ಮೂಲಕ ಹೋರಾಟ ಮಾಡೋದಿಲ್ಲ ನಕ್ಲ ಎಂಕನ ಉದ್ದೇಶದ ಪನ್ನಂಡ ಯುನೆಸ್ಕೋದ ಒಂಜಿ ಅಧ್ಯಯನ ಪ್ರಕಾರ 5 ವರ್ಷದ ಹುಲಾಯಿ ಮಸ್ತ್ ಭಾರತ ದೇಶದ ಕೆಲವು ಭಾಷೆ ಅಳಿವಿನಂಚಿಡುಂಡು ಐಟ್ ಒಂಜಿ ತುಳು ಭಾಷೆಲ ಅಂಬಿರ ಪರಿಸ್ಥಿತಿ ಉಂಡು ಒಂಜಿ ಭಾಷೆ ಏಪಂಡಲ ಅವು ನಾಶ ಅಣ್ಣಂಡ ಖಾಲಿ ಭಾಷೆದೊಟ್ಟಿಗೆ ಅಲ್ಪದ ಜನಾಂಗ ಅಲ್ಪ ನಾಗರಿಕತೆ ಪುರ ಏಪಲ ನಾಶ ಸಾಧ್ಯ ಏಪ ಸಿಂಧು ನಾಗರಿಕತೆ ಎಂಚ ನಾಶ ಅಂಡ ಐತ ಇಡೀ ಜನಾಂಗನೇ ನಾಶ ನಂಚೆ ತುಳು ಸಂಸ್ಕೃತಿದ ತುಳು ಒಂಜಿ ಭಾಷೆ ನಾಶ ಅಂಡ ಐತೆ ಇಡೀ ತುಳು ಜನಾಂಗನೇ ನಾಶ ಆಯ್ರ ಸಾಧ್ಯತೆ ಉಂಟು ದಯಪಂಡ ಈ ತುಳು ಭೂಮಿ ಬಣ್ಣಂಡ ಒಂಜಿ ಪರಶುರಾಮ ಷಷ್ಠಿ ಬಂದ ಈ ಒಂಜಿ ಸೈಡ್ ಕಡಲು ಪಿರಂಜಿ ಮೈಟ್ ಪಶ್ಚಿಮ ಘಟ್ಟ ಇಂಚಿ ಸೈಡ್ ಒಂಜಿ ಬಾರಿ ಒಂಜಿ ವಿಶಾಲವಾಯಿನ ಎಡ್ಡ ಒಂಜಿ ಪ್ರದೇಶ ಅದ ಪಂಡ ಕೃಷಿ ಆದುಪೆರರು ಮತ್ಸ್ಯೋದ್ಯಮ ಆದುಪೆರೆ ಬೇತೆ ಬೇತೆ ಅಂಚ ಆದಿತ್ಯನವ ಮುಲ್ಪದ ಪರಿಸ್ಥಿತಿ ಇಂಚ ಪಂಡ ಮುಲ್ಪದ ಒಂಜಿ ಸರಕಾರದ ಒಂಜಿ ಅನುದಾನದ ಪೆರಜ್ಜಿ ಒಂಜಿ ರಾಜ್ಯರ್ನ ಸಹಕಾರ ಇಜ್ಜಂದೆಲ ಇದ್ದಾದ್ರ ತುಳು ಒಂಜಿ ನಶ ಅವಂದೆ ಪೋತುಂಡು ಯಾಪನಂಡ ಮುಲ್ಪ ನಮ್ಮ ಭಾಷಾವಾರ ಪ್ರಾಂತ್ಯ ಆನಗ ನಮ್ಮ ತುಳುನಾಡು ಆಪನ ಬದಲು ನಮ್ಮ ಕನ್ನಡ ನಾಡು ಸೇರಿ ಆಮೆಟ್ಟಿ ಕಾಸರಗೋಡು ಬಂದಿನ ಪ್ರದೇಶ ಕೇರಳ ಸೇರಿನ ಆಂಡ 5 ಬೊಕ್ಕ ತುಯರ ಅಭಿವೃದ್ಧಿ ತುಯರ ಪಂಡ ಮುಲ್ಪದ ಏರ ಒಂಜಿ ಬ್ಯಾಂಕ್ ದ ಉದ್ಯೋಗ ಅಧಿಪರರು ಏರ ಒಂಜಿ ಬೇತೆ ಬೇತೆ ವ್ಯಕ್ತಿನಕ್ಲರ್ದಾದ್ರ ಅಭಿವೃದ್ಧಿ ಆತಿನ ತಂದೆ ಸರಕಾರದ ಪಾಲು ಬಾರಿ ಕಮ್ಮಿ ಆಂಡ ಅಂತೇನಿದ್ರೆ ನಮ್ಮ ಮುಲ್ಪ ಈ ತುಳು ಒಂಜಿ ರೀತಿ ನಮಕ್ ಅವನತಿ ಯಾರಪ್ಪ ಸಾಧ್ಯ ಅಂಚದು ಪ್ರಗ ಒಂದು ನಮ್ಮ ಒಳ್ಳೆ ವಿಷಯ ಎಲ್ಲ ಅಭಿವೃದ್ಧಿ ಆನಾಗ ಕಂಪೇರ್ ಮಾಡಿ 21 ವರ್ಷ ದುಂಬದ ಬಳ್ಳಾರಿ ತುಂಡ 21 ವರ್ಷ ದುಂಬದ ಶಿವಮೊಗ್ಗ ತುಂಡ ಇನ್ನು ದಕ್ಷಿಣ ಕನ್ನಡ ಜಿಲ್ಲೆ ತುಂಡ ಮಸ್ತ್ ವೀಕ್ ಆದುಂಡು ಯಾಕಂದ್ರೆ ಕರ್ನಾಟಕ 30% ನಮ್ಮ ಟ್ಯಾಕ್ಸ್ ನಮ್ಮ ಕೊರಂದಿಲ್ಲ ಆಂಡಲ ನಮಕ್ ಒಳ್ಳೆ ಡೆವಲಪ್ಮೆಂಟ್ಸ್ ಇಜ್ಜಿ ಒಳ್ಳೆ ಅಭಿವೃದ್ಧಿ ಇಜ್ಜಿ ಬೊಕೊಂದು ಪಂಡ ಮುಲ್ಪದ ಕಂಬುಲ ಆದಿಪ್ಪೆರಾರು ಮುಲ್ಪದ ಭೂತಾರಾಧನೆ ಪೆರಾರು ಮುಲ್ಪ ಪ್ರತಿಯೊಂದು ವಿಷಯ ಎಲ್ಲ ಸರಕಾರದ ಒಂಜಿ ರೀತಿ ನಮ್ಮ ಮಿತ್ರ ಪ್ರಯಾಣ ಪಡೆದಿಲ್ಲ ಅಂಚೆ ರೀತಿ ನಮ್ಮ ಒಂಜಿ ಕೃಷಿ ಪ್ರಧಾನವಾಗಿ ಇಂಚಿನ ಒಂಜಿ ಪ್ರದೇಶನ ಸಂತಲ ಓಲೆ ಒಂಜಿ ಡಂಪಿಂಗ್ ಯಾರ್ಡ್ಲಕ ಮಂತ್ರಿ ಓಲಾಡಿ ಇಡೀ ಆಲ್ರೆಡಿ ರಿಜೆಕ್ಟ್ ಆಗಿನಂಚಿನ ಮಲಮಲ ಫ್ಯಾಕ್ಟರಿ ಅವಡು ಅವು ಇಡೆ ಪಾಡುದಿಲ್ಲ ಅಂದ್ರೆ ಬೇತೆ ಬೇತೆ ರೀತಿಯಾದ ನಮ್ಮ ತುಳುನಾಡಿಗೆ ಒಂಜಿ ದಬ್ಬಾಳಿಕೆ ಅವನುಂಡು ತುಳುನಾಡು ಅವನತಿ ಅವನುಂಡು ಅಂಚದ ಪ್ರಗ ತುಳು ಒಡಿಪೋನ ದೃಷ್ಟಿಗೋಸ್ಕರ ನಮ್ಮ ಬೇತೆ ಬೇತೆ ಕಾರ್ಯಕ್ರಮದಲ್ಲ ಅಂಚನೆ ಇತ್ತೆ ನಮ್ಮ ಫ್ರಾಂಕ್ ಫರ್ನಾಂಡಿಸ್ ಅಧ್ಯಕ್ಷರು ಅಂಚನೆ ಪ್ರಧಾನ ಕಾರ್ಯದರ್ಶಿ ಶಮೀನಾಳು ಅಂಚನೆ ರಾಜೇಶ್ ಬದ್ಯಾಡ್ಕ ಮುಖ್ಯಲ್ಲ ಒಂಜಿ ನಮ್ಮೊಂಜಿ ಸೇವೆ ಒಂಜಿ ತುಳುನಾಡ ಉಚ್ಚಯ 2017 ಪಂಪಿನೊಂಜಿ ಕಾನ್ಸೆಪ್ಟ್ ಇದು ಎಡ್ಡ ಒಂಜಿ ಕಾರ್ಯಕ್ರಮ ಅಂತಲ್ಲ ಐಕೆ ಹಿಂಗೆ ನಿರೀಕ್ಷೆ ಉಂಡು ಪೂರೆಲ್ಲ ಜನಕಲು ಪಾರ್ಟಿಸಿಪೇಟ್ ಮನ್ಪೇರಿ ಅಕಲು ಒಂಜಿ ಸೇರಿ ಪಂಪಿನ ಈ ಹಿನ್ನೆಲೆಡಿ ಡಾಕ್ಟರ್ ರಾಜೇಶ್ ಆಳ್ವಾರಡಕ್ಕೆ ಏನು ಬಯಸುಂಡು ಅದು ಬಂಡ ಒಂದು ಕಾಸರಗೋಡು ನಿಕ್ಲು ಗಡಿ ಭಾಗದಕ್ಲು ಬಂಡದು ಈರು ಬದಿ ಎಡ್ಕದಾರು ಎಂಚ ತುಳುತ ನೆಕ್ ದಾಯಿಗೆ ಹೊಂದೊಂದಾರು ಪಂಡದು ತುಳುನ್ ದಾಯಿಗೆ ನಿಕ್ಲು ಜಾಸ್ತಿ ತೋಜ ಹೊಂದಿದ್ದಾರೆ ಬಂಡ ಮಲಯಾಳಂ ನಿಕ್ಲಿನ ಒಂಜಿ
ಭಾಗ ಅಲ್ಪ ಸರ್ಕಾರದ ಭಾಗ ನಿಕ್ಲಿಗೆ ದಾಯಿಗ್ ಅವು ನಿಜమైన ಎಡ್ಡ ಒಂಜಿ ಕ್ವಶನ್ ಕೇಂಡರು ನಿಜವತ್ತಂಡ ತುಳುವೇರಿನ ದುಂಬುಡ್ದು ಬುಕ್ಕನೆ ವಿಭಜನೆ ಮಲ್ತೊಂದು ಪೋತೀರು ಅವ್ರು ಸುರುಕಾದ ಮಲ್ತೇರಂಡ ತುಳುನಾಡಿನ ರಡ್ಡು ವಿಭಜನೆ ಮಲ್ತೇರು ಒಂಜಾಯ್ಟ್ ಪ್ರಧಾನ ಉದ್ದೇಶ ಉಪ್ಪು ದಾದ ಬಂಡ ತುಳುನಾಡಿನ ಹೊರಲ್ಲ ಕೇಂದ್ರ ಬಲ್ಲಿ ನೆಕ್ಲಿ ಪನ್ಪನ ಉದ್ದೇಶಡು ಕಾಸರಗೋಡ್ಲ ದಕ್ಷಿಣ ಕನ್ನಡದ ರಡ್ಡು ವಿಭಜನೆ ಮಲ್ತೇರು ಐದವರು ಅಲ್ಪದ ತುಳುವೇರು ಅಲ್ಪ ಏರು ಮುಲ್ಪದ ತುಳುವೇರು ಮುಲ್ಪದೆ ಕೆಲವರು ನಮ್ಗೆ ಸಂಬಂಧನೇ ಇಜ್ಜನ್ನ ಲೆಕ್ಕ ಕೇರಳ ಕರ್ನಾಟಕ ಅಂದ್ರೆ ಎಂಕಲ ತುಳುವೇರು ಪಾಲ್ಪಟ್ಟದು ಭಯ ಅವತ್ತಂದು ಐದು ಬುಕ್ಕ ನಮ್ಮ ಜಾತಿದ ವಿಷಯಡು ನಮ್ಮ ವಿಭಜನಾಯ ಧರ್ಮದ ವಿಷಯಡು ನಮ್ಮ ವಿಭಜನೆ ಒಂದುಲ್ಲ ಅವತ್ತಂದೆ ಇತ್ತೆ ಭಾಷೆದ ವಿಚಾರಡು ವಿಭಜನೆ ಒಂದುಲ್ಲ ಇತ್ತೆ ನೀರದ ವಿಷಯಡು ನಮ್ಮನ್ನು ವಿಭಜನೆ ಮಲ್ತೊಂದಿ ಒಂದುಳ್ಳೇರು ನಮ್ಮನ್ನು ಅಪ್ಪ ಈತ ಪೊರ್ತುಡು ನಮ್ಮ ನೆಕ್ಕಪುರದ ನಮ್ಮ ಒಟ್ಟು ಸೇರೋಡು ಒಟ್ಟು ಸೇರಿನ ಮಾತ್ರ ನಮ್ಮ ಈ ಭೂಮಿ ಒರಿಯೋ ಸಾಧ್ಯ ಸಂಸ್ಕೃತಿ ಉಂಟು ಒಂದು ಅಪಾರವಾದ ಸಂಸ್ಕೃತಿ ಇಡೀ ಜಗತ್ತಿಗೆ ಮಾದರಿಯಾದ ಸಂಸ್ಕೃತಿ ತುಳುನಾಡು ಉಂಟು ಎಂಚ ಭಾರತದಿಂದ ಭಾರತೀಯರು ಎಂಚ ಕರ್ನಾಟಕದ ನಮ್ಮ ಪೂರ ಕನ್ನಡಿಗರು ಅಂಚ ತುಳುನಾಡಿನ ನಮ್ಮ ಪೂರ ತುಳುವೇರಿಂದ ಪನ್ಪುನ ಒಂಜಿ ವಿಷಯ ಉಂಡಾವಡದು ಪನ್ಪುನ ವಿಷಯ ಎಂಗ್ಲ ಕರಿ ವರ್ಷ ವಿಶ್ವ ತುಳುವೆರಾಯನ ಒಂಜಿ ಕಾರ್ಯಕ್ರಮ ಅಂತೀತ ಆ ಕಾರ್ಯಕ್ರಮದ ಯಶಸ್ಸುದ ಫಲವಾದ ಈ ಒಂಜಿ ಕಾರ್ಯಕ್ರಮ ನಿರಂತರವಾದ ಈ ಒಂಜಿ ಒತ್ತೊರ್ಮೆ ತುಳುನಾಡು ಜಾತಿ ಮತ ಭಾಷಾ ಒತ್ತೊರ್ಮೆ ಉಪ್ಪೊಡು ಒಂದು ಪಂಡದು ಈ ಒಂಜಿ ಕಾರ್ಯಕ್ರಮ ಆಯೋಜನೆ ಮಲ್ತಿತ್ತ ಕರಿ ಸರ್ತಿ ಸುಮಾರು 14 ಭಾಷೆಗಳನ್ನ ಸಮ್ಮೇಳನ ಒಟ್ಟಿಗೆ ಮಲ್ತದ ತುಳು ಭಾಷೆ ಮಾತ್ರ ಇರ್ತದೆ ತುಳು ಭಾಷೆ ಹೊರಲ್ಲ ಅವೇ ಭಾಷೆಯನ್ನು ವಿರೋಧಿ ಮಲ್ಪುನತ್ತು ಪೂರನ್ನು ಸ್ವೀಕಾರ ಮಲ್ಪುನ ಒಂಜಿ ಧರ್ಮ ತುಳುವ ಧರ್ಮ ಐದವರನ್ನೇ ತುಳುತ್ತ ಭೂತಾರಾಧನೆ ತುಂಡ ಐಟ್ ಬ್ಯಾರಿ ಭೂತ ಉಂಡು ಪುರ್ಬು ಭೂತ ಉಂಡು ಚೈನಾದ ಭೂತ ಉಂಡು ಬ್ರಾಣಿ ಭೂತ ಉಂಡು ಮಾತಿಲ್ಲ ಪಂಡ ಮಾಂತಿನ ಸ್ವೀಕಾರ ಮಲ್ಪುನ ಒಂಜಿ ಧರ್ಮ ಅವು ತುಳುವ ಧರ್ಮ ನಿಜವ ಎಂಚ ಪ್ರಕೃತಿ ಸನಾತನ ಧರ್ಮ ಅಂತ ಮನ್ಪೇರ ಅವು ತುಳುವ ಧರ್ಮಡು ಉಂಡು ತುಳುತ್ತ ಧರ್ಮಡು ಉಂಡು ಐನು ಕೂಡ ನಮ್ಮ ಜೋಕ್ಲೆಗೆ ನಮ್ಮ ಜನಕ್ಲೆಗೆ ನಮಗೆ ತೆರಿಪವಡು ಅವು ಸನಾತನ ಧರ್ಮ ಉಂಡು ಎಂಚ ಪಂಡ ಅವು ಪ್ರಕೃತಿ ಹಿಡಿದು ತಿಕ್ಕು ನಾವು ಒಂಜಿ ನಾಯಿಗೆ ದಾದೆಲ್ಲ ತಾಗಂಡ ಅವು ಪೋದು ಬೊಣ್ಣಿಯಡು ಬತ್ತು ಕುಡೇರು ಐ ಕೇರಳ ಪನ್ಪುಜೇರು ಅವೇ ನಾಯಿಗೆ ಬಂಜಿ ಬೈನಂಡ ಐಕ ಒಂಜಿ ಪಂತಿ ತಿನ್ಪುಂಡು ಅಂಡೊಂದು ಈ ನಾಲೆಜ್ ಹೊಲ್ತುಂಡು ಪ್ರಕೃತಿ ಉಂಟು ಅಂಡ ನಮ್ಮ ಇನಿ ಪ್ರಕೃತಿನ ಮರೆತು ಹೋತ ಆ ಪ್ರಕೃತಿನ ಒರಿಪವಡು ಅವೇ ನಮ್ಮ ತುಳುವ ಸಂಸ್ಕೃತಿ ಅವೇ ನಮ್ಮ ಆರಾಧನೆ ಅವೇ ನಮ್ಮ ಪದ್ಧತಿ ಐನೇ ನಮ್ಮ ಅವು ಐದವರ ಬುಕ್ ಅವೇ ಆ ಪ್ರಕೃತಿ ಆರಾಧನೆ ಮಲ್ಪರ ಅಂಚಿನ ಒಂಜಿ ಆಲೋಚನೆ ಬತ್ತಿನೇ ನಂಗೆ ಮುಲ್ಪ ಅವೇ ರೀತಿದ ಒಂಜಿ ಗೊಂದಲ ಅಜ್ಜಿ ಐದವರ ನಮ್ಮತ್ತೆ ಎಂಚ ಅಂಚಿ ಕೇರಳ ಬಣ್ಣ ಊರ ಮಲಯಾಳಿನ ಪನ್ಪ ನಾವು ಮಿತ್ತು ಬಣ್ಣ ಕನ್ನಡಿಗರ ಪನ್ಪ ಅಂಚಿ ಬಣ್ಣ ಮರಾಠಿಲ ಪನ್ಪ ಇಂಚಿ ತಮಿಳರಿಂದ ಪನ್ಪ ಅಂಡ ನಮ್ಮ ಪೂರ ಮುಲ್ಪ ತುಳುವೇರಿಂದ ಪನ್ಪನ ಒಂಜಿ ಗೋಜಿಗೆ ನಮ್ಮ ಪೋಪುಜ ಐಕೆ ನಮ್ಮ ಪೂರ ತುಳುವೇರು ಅವು ಒವ್ವೇ ಧರ್ಮ ಆವಡು ಒವ್ವೇ ಭಾಷೆ ಆವಡು ನಮ್ಮ ಪೂರ ತುಳುವೇರು ಪನ್ಪನ ಉದ್ದೇಶ ಈ ಕಾರ್ಯಕ್ರಮ ಮಲ್ತೊಂದುಲ್ಲ ಎಂಕೊಂಜಿ ನಿಕ್ಲ ಟ್ಯಾಗ್ ಲೈನ್ ಒಂಜಿ ಗೊಂದಲ ದಾದ ಪಂಡ ಜಾತಿ ಭಾಷೆ ಮತ ಒತ್ತೊರ್ಮೆ ಪನ್ಪುನು ಈ ತುಳುವರಿಗೊಂದು ಅಗತ್ಯ ಉಂಡ ಪಂದ್ ನಾವು ಪಂದ ಮಾತ್ ಈರೇ ಪಂಡ್ ಲೆಕ್ಕನೆ ಮಾತಾ ಧರ್ಮಗಳು ಹೊಂದೊನ್ನಕ್ಲು ನಮಕ್ ಒಂಜಿ ಈ ತುಳುವರೆಗ್ ಒಂಜಿ ಮಾತಾರ್ಲ ಬೋಡು ಪನ್ಪುನ ಒಂಜಿ ಜಿಜ್ಞಾಸೆ ಒಪ್ಪುನವು ಸರಿ ಅಂಚಾರ್ದಾರ ಒಂದು ಅಗತ್ಯ ಇತ್ತು ನಮ್ಮ ಪನ್ಪ ಅವೇ ನಮ್ಮ ಪನ್ಪುನೆ ಜಾತಿ ಮತ ಭಾಷೆ ದಾಂತೇನ ಪನ್ಪನ ಒಂಜಿ ದಾಂತೇನ ಒಂಜಿ ಇಜ್ಜಂದೆ ಒಂಜಿ ಇಜ್ಜಿ ಖಂಡಿತವತ್ತು ನಮಕ್ ಮುಲ್ಪ ಜಾತಿ ಇಜ್ಜಂದೆ ಬದುಕಿರ ಸಾಧ್ಯ ಇಜ್ಜಿ ಧರ್ಮ ಇಜ್ಜಂದೆ ಬದುಕಿರ ಸಾಧ್ಯ ಇದ್ದಿ ಭಾಷೆ ಇದ್ದಂದೆ ಬದುಕಿರ ಸಾಧ್ಯ ಇಜ್ಜಿ ಅಕ್ಲಾಕ್ಲ ಧರ್ಮ ಅಕ್ಲಾಕ್ಲ ಜಾತಿ ಅಕ್ಲಾಕ್ಲ ಭಾಷೆ ಅಕ್ಲಾಕ್ಲಿಗೆ ಶ್ರೇಷ್ಠ ಅವು ಅಕ್ಲಾಕ್ಲ ಅಪ್ಪೆ ಭಾಷೆ ಅವು ಶ್ರೇಷ್ಠನೇ ಅಯ್ನು ಪೂರ ಒಟ್ಟು ಸೇರಿದ ನಮ್ಮ ಭಾರತೀಯ ಎಂಚ ಭಾರತೀಯ ಸಂಸ್ಕೃತಿ ಮಾಡ್ಪಣ ಎಂಚ ಕರ್ನಾಟಕದ ಸಂಸ್ಕೃತಿ ಮಾಡ್ಪಣ ಅವುಗಳಿಗೆ ತುಳುನಾಡಿನ ಒಂದು ಸಂಸ್ಕೃತಿ ಉಂಟು ಐಟು ದಾದಾಪುನ ನಮ್ಮನ್ನು ವಿಭಜನೆ ಮಲ್ತೊಂದುಳ್ಳೇರು ಮುಳ್ಳು ಜಾತಿದ ಬುಧರು ಆವಡು ಈ ವಿಷಯ ನಮ್ಮ ಆ ಒತ್ತೋರ್ಮೇಲೆ ಪನ್ಪುನೆ ಅತನ ನಿಕ್ಲು ಬೇತೆ ಜಾತಿ ಬಂಡು ಆ ಜಾತಿ ಬೋಡಿ ಅಕ್ಲ ಜಾತಿ ಶ್ರೇಷ್ಠನೇ ಏರು ಅಕ್ಲಾಕ್ಲ ಜಾತಿನ ಶ್ರೇಷ್ಠ ಅನ್ಪುಣ ಅಕ್ಲಾಕ್ಲ ಧರ್ಮ ಶ್ರೇಷ್ಠನೇ ಶ್ರೇಷ್ಠ ಧರ್ಮ ಪ್ರತಿ ಧರ್ಮಲ ನರಮನಿನ ಉನ್ನತಿಗೆ ಬಡತಿ ಬತ್ತು ನಾವು ಪ್ರತಿ ಭಾಷೆ ಇತ್ತ ಭಾಷೆಗಳ ಅಂಚೆ ನಾನು ಪ್ರತಿಯವರಿಗೆಲ್ಲ ಸಂಪರ್ಕಗಿತ್ತಿನ ಭಾಷೆಗಳು ಆ ಭಾಷೆಗಿತ್ತಿನ ಒಂಜಿ ಮಣ್ಣದ ಇತ್ತ ಒಂಜಿ ಶಕ್ತಿಯ ಬೇತೆ ಉಂಟು ಅವ ಉಂಟು ಆ ಶಕ್ತಿಗಳೇನು ಅವ ಬೋಡು ಪೂರ ಅವಿತ್ತನೇ ನಮಕೊಂಜ ಅವು ಪೂರ ಒಟ್ಟು ಸೇರಿದ ನಮ್ಮ ತುಳುವೇರು ಆ ಒತ್ತೋರ್ಮೆ ನಮ್ಗೆ ಬೋಡು ಅವತ್ತು ನಮ್ಮ ಮಸ್ತ್ ಕಾಲ ಹೊಡೆದು ನಮ್ಮ ಇತ್ತ ಭಾಷೆಗಳ ನಮ್ಮ ನಮ್ಮ ಒಂದು ಪೆಟ್ಟು ಮಲ್ತೊಂದಿಲ್ಲ ಆ ವಿಷಯಡು ಧರ್ಮದ ಬುಧರು ಅತ್ಯಂತ ಜಾಸ್ತಿ ಕಾಸರಗೋಡು ಬಡಕಳ ಮುಟ್ಟದೊಂದು ಅತ್ಯಂತ ಹೆಚ್ಚು ಕೋಮುಗಳ ವ್ಯಾಪನೆ ಬಂಡ ನಮ್ಮ ತುಳುನಾಡು ಅವು ಈ ತುಳುನಾಡು ಆ ಪೈನು ಕೂಡ ಇದ್ದೇನೆ ರಾಜಕೀಯ ಕಾರಣ ನಮ್ಮ ದಿಕ್ಕ ಉಪ್ಪಡು ಯಾನಿತ ಡೇವಿಡ್ ಸರ್ಡ ಒಂಜಿ ಕೇನ್ಗ ಪಂದು ಕೊಂಕಣಿ ಭಾಷೆ ಎಲ್ಲ ತುಳುಲ ಎಂಚ ಹೊಂದೊಂದು ಬೈದಿಂದ ಬಂದು ಯಾವ ರೀತಿ ಹೊಂದಿಕೊಂಡು ಬಂದಿದೆ ಅಂತ ನೀವು ಹೇಳಲಿಕ್ಕೆ ಬಯಸ್ತೀರಿ? ನೋಡಿ, ಇವಾಗ ನೀವು ರಾಜೇಶ್ ಹತ್ರ ಒಂದು ಪ್ರಶ್ನೆ ಕೇಳಿದ್ರಿ, ಅದರಲ್ಲಿ ಹೇಳ್ತೇನೆ ಅಂದ್ರೆ ಇಲ್ಲಿ ಈ ನಮ್ಮ ಭಾರತದಲ್ಲಿ ಇರುವಷ್ಟು ಜಾತಿ ಭಾಷೆಗಳು ಬೇರೆ ಯಾವ ಪ್ರದೇಶಗಳು ಇಲ್ಲ. ಅದಕ್ಕೆ ಹೇಳ್ತಾರೆ ನಮ್ಮ ಭಾರತದಲ್ಲಿ 5 ಭಾರತದಲ್ಲಿ 5 ಭಾಷಾ. ಎಷ್ಟು ಭಾಷೆ ಉಂಟು? ಭೂಷಣ್, ಭೋಜನ್, ಭಜನ್,
ಬೇಸಾಜ ಬೇಸಂದ್ರೆ ಈ 5 ನಮ್ಮ ಭಾರತದಲ್ಲಿ ಮಾತ್ರ ಇರೋದು, ಬೇರೆ ಯಾವುದ್ರಲ್ಲಿ ಇಲ್ಲ. ಆದ್ರಿಂದ ಗಾಂಧೀಜಿ ಮುಂಚೆ ಹೇಳಿದ್ರೆ ಏನು ಗೊತ್ತುಂಟಾ, ಬೇರೆ ಸಂಸ್ಕೃತಿಯನ್ನು ಪ್ರೀತಿಸು, ತನ್ನ ಸಂಸ್ಕೃತಿಯಲ್ಲಿ ಜೀವಿಸು. ನಾನು ಕ್ರಿಸ್ತ ಧರ್ಮದಲ್ಲಿ ಹುಟ್ಟಿದರೂ ನಾನು ನನ್ನ ಧರ್ಮವೇ ಮಾಡುದು, ನನ್ನ ನೆರೆಹೊರೆಯವರು ತುಳು. ನಾನು ಹುಟ್ಟಿದಾಗ ಮುಂಚೆ ನನಗೆ ಕಲಿತದ್ದು ನಮ್ಮ ಮಾತೃಭಾಷೆ ಕೊಂಕಣಿ, ಅದರ ನಂತರ ಕಲಿತದ್ದು ತುಳು, ನಂತರ ಶಾಲೆಯಲ್ಲಿ ಕಲಿತದ್ದು ಕನ್ನಡ. ಈ 3 ಭಾಷೆಯಲ್ಲಿ ಕಲಿತ ಮೇಲೆ ನನಗೆ 3 ಭಾಷೆ ಮೇಲೆ ಬಹಳ ಪ್ರೀತಿ. ಯಾವ ಭಾಷೆ ಮಾತಾಡ್ತಾನೆ, ಮುಂಬೈಲಿದ್ದೆ, ಅಲ್ಲಿದ್ದೆ, ನನ್ಗೆ ಎಲ್ಲ ಭಾಷೆ ಬರ್ತದೆ, ಹಿಂದಿ, ಇಂಗ್ಲಿಷ್, ಗುಜರಾತಿ ಎಲ್ಲ ಬರ್ತದೆ. ಆದ್ರೆ ನಾನು ಹುಟ್ಟಿದ ದೇಶ, ನನ್ನ ಜನ್ಮ ತಾಯಿ, ಅದಕ್ಕೊಂದು ಏನ್ ಹೇಳ್ತಾರೆ ಗೊತ್ತುಂಟಾ, ಇದರಲ್ಲಿ ನಮ್ಮ ತ್ರೇತಾಯುಗದಲ್ಲಿ ಶ್ರೀರಾಮನ ಒಂದು ಉದಾಹರಣೆ ಉಂಟು. ನಾನು ಮುಂಚೆ ಹೇಳ್ತೇನೆ, ತುಂಬಾ ಸಲ ಈಗಲೂ ಹೇಳ್ತೇನೆ. ರಾವಣನ್ನು ಸೋಲಿಸಿ ಲಂಕೆಯನ್ನು ಗೆದ್ದು ತನ್ನ ಸ್ವದೇಶಕ್ಕೆ ಹಿಂತಿರುಗುವಾಗ ಭ್ರಾತ ಲಕ್ಷ್ಮಣ ರಾಮನಿಗೆ ಕೇಳ್ತಾನೆ, ಅಣ್ಣ ಇಷ್ಟು ಸುಂದರವಾದ ಇಷ್ಟು ಒಳ್ಳೆ ದೇಶವನ್ನು ಬಿಟ್ಟು ನಾವು ನಮ್ಮ ದೇಶಕ್ಕೆ ಹಿಂತಿರುಗಬೇಕಂತ ಕೇಳ್ತಾರೆ. ಆವಾಗ ಶ್ರೀರಾಮನ ಉತ್ತರವಾಗಿ ಏನಿದ್ರು, ಅಪಿ ಸ್ವರ್ಣಮೇ ಲಂಕೆಯನಮೇ ಲಕ್ಷ್ಮಣ ರೋಚತೆ ಜನನಿ ಜನ್ಮಭೂಮಿಶ್ಚ ಸ್ವರ್ಗದಪ್ಪಿ ಗರಿಯಸಿ. ಹಾಗೆ ನಾನು ಇಲ್ಲಿ ಹುಟ್ಟಿ ಬೆಳೆದದ್ದು, ಇವಾಗ ಹೊಟ್ಟೆಪಾಡಿಗೆ ಹೊರದೇಶದಲ್ಲಿ ಇದ್ದೇನೆ 51 ವರ್ಷದಲ್ಲಿ. ಆದ್ರೂ ನನಗೆ ಹೇಗೆ ನಾನು ಹೆತ್ತ ತಾಯಿ ಹುಟ್ಟು ಜನ್ಮದ ಭೂಮಿಯನ್ನು ಹೇಗೆ ಬರೆಯುದು, ಆದ್ರೆ ನನಗೆ ಅಧ್ಯಕ್ಷರಾಗಿ ಕರೆದಾಗ ನಾನು ಇಲ್ಲಿ ಬಂದೆ. ಅದರಲ್ಲಿ ಭಗವದ್ಗೀತೆ ಇದರಲ್ಲಿ ಒಂದು ಮಾತು ಉಂಟು, ಒಳ್ಳೆಯ ವಿಚಾರಗಳು ಎಲ್ಲಿಂದಾದ್ರೂ ಬರಲಿ ಅದನ್ನು ನಾವು ಸ್ವಾಗತಿಸೋಣ. ಇದೇ ಮಾತನ್ನು ಶ್ರೀಕೃಷ್ಣನು ಭಗವದ್ಗೀತೆಯಲ್ಲಿ ಏನ್ ಹೇಳಿದ್ರೆ ಅಂದ್ರೆ, ಅನೋಭದ್ರ ಕೃತಾವೋ ಯಾಂತು ವಿಶ್ವತಂ. ಅದರಿಂದ ಕರ್ಮಣಿಯೇ ಮಾಧಿಕರಷ್ಟೇ ಮಾಪತಿಷ್ಟು ಕದಾಚನಂ. ಕರ್ಮ ಮಾಡೋದು ಮಾತ್ರ ನಮ್ಮ ಕರ್ತವ್ಯ ಮತ್ತು ಅಧಿಕಾರ, ಫಲಾಪೇಕ್ಷೆ ಮಾಡೋದಿಲ್ಲ ನಾವು. ಇದರ ಹಿಂದೆ ನಾವು ಎಷ್ಟೋ ಕೆಲಸ ಮಾಡ್ತೇವೆ, ಪ್ರಯತ್ನ ಮಾಡ್ತೇವೆ, ಪ್ರಯತ್ನ ನಮ್ಮದು, ಫಲ ಭಗವಂತನು. ಈ ನಾವು ಮಾಡಿದ ಪ್ರಯತ್ನಕ್ಕೆ, ತುಳು ಭಾಷೆ ಉಳಿಲಿಕ್ಕೆ, ತುಳು ಭಾಷೆ ಸಂಸ್ಕೃತಿ ಉಳಿಲಿಕ್ಕೆ ಮಾಡುವ ಪ್ರಯತ್ನಕ್ಕೆ ಆ ಭಗವಂತನು ಖಂಡಿತವಾಗಿ ಫಲ ಕೊಡ್ತಾನೆ ಎಂದು ನಮ್ಗೆ ನಂಬಿಕೆ ಇದೆ. ಆದ್ರೆ ನಾನು ಹೇಳಿದ್ನಲ್ವ, ಭಾಷೆ ಜಾತಿ ಮತ ಧರ್ಮದ ವಿಷಯದಲ್ಲಿ ಹೇಳ್ದಿಲ್ಲ. ದೇವರು ಎಂದೇ ಎಲ್ಲರೂ ಹೇಳುದು ದೇವರು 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 ಅಂದ್ರೆ ದೇವರು ಅಂದ್ರೆ ಕಣ್ಣಿಗೆ ಕಾಣ್ದೊಂದು ಶಕ್ತಿ. ಎಲ್ಲರೂ ದೇವರು ಹೇಳ್ತಾರೆ, ಹೆಸರು ಮಾತ್ರ ಏನ್ ಹೇಳ್ತಾರೆ, ಕೃಷ್ಣ ಹೇಳ್ತಾರೆ, ಯೇಸು ಹೇಳ್ತಾರೆ, ಅಲ್ಲ ಹೇಳ್ತಾರೆ, ಎಲ್ಲ ದೇವರು ಹೇಳ್ತಾರೆ, ಬೇರೆ ಬೇರೆ ಹೆಸರು. ಯಾವ ಜಾತಿಯಲ್ಲಿ ಆಗಲಿ, ಯಾವ ಧರ್ಮದಲ್ಲಿ ಆಗಲಿ, ಯಾವುದಲ್ಲಿ ಕೆಟ್ಟದ್ದು ಮಾಡ್ಲಿಕ್ಕೆ ಹೇಳ್ತಾರ ಇಲ್ಲ. ಅದಕ್ಕೆ ಇಂಗ್ಲಿಷ್ ನಲ್ಲಿ ಒಂದು ಹೇಳ್ತಾರೆ, ಇನ್ ದಿಸ್ ವರ್ಲ್ಡ್ there is only one religion that is called religion of love. In this world there is only one caste of humanity. In this world there is only one language of the hearts. 51 ವರ್ಷ ಈ ಕರ್ನಾಟಕ ಇಲ್ಲದ್ರು ಈ ತುಳು ಭಾಷೆ, ಈ ಕನ್ನಡ ಭಾಷೆ, ಕೊಂಕಣಿ ಭಾಷೆ, ಮಾತೃಭಾಷೆ ನಾನು ಮರೆಯಲಿಲ್ಲ. ಯಾಕಂದ್ರೆ ಹುಟ್ಟಿದಾಗ ಕಲಿತದ್ದು ಈ ಭಾಷೆ, ಈ ಸಂಸ್ಕೃತನೂ ಮರೆಯಲಿಲ್ಲ. ನಾವು ಸಣ್ಣದಿರುವಾಗ ಆದಂತದ್ದು ನಾನು ಈಗ ಹೇಳಿದೆ, ಕುಟ್ಟಿದೊಂಡೆ ಮತ್ತೆಂತದ್ದು ನಮ್ಗೆ ಸಿಗುದಂತದ್ದು ಕಂಜಿ, ಉಪ್ಪಾಡು, ಕಂಜಿ ಉಪ್ಪಾಡು, ಬಕ ಮುಂಗೆಲಿಟ್ಟಿದ ಒಂದು ಚಟ್ನಿ, ಐಕಿತ್ತಿನ ರುಚಿ, ಎತ್ತಿತ್ತಿನ ಉಂಡ ಐಜಿ ಇತ್ತದಾಗ ಪೂರ ದುಂಬೆ ಅಂಕಲಕ್ಕೆ ಡಯಾಬಿಟಿಸ್, ದುಂಬೆ ಅಂಕಲಕ್ಕೆ ಪ್ರೆಷರ್ ಗೊತ್ತಿಲ್ಲ. ಅವೊಂದು ಸಂಸ್ಕೃತಿ ಎತ್ತಿದ್ದೇನೆ. ನಮ್ಮ ನೆರಮನೆಟ್ಟು ಪೂರ ಒರಿಯ ಬತ್ತಡ ಗೊತ್ತುತ್ತಾನೆ. ಇತ್ತ ನೆರಮನೆಟ್ಟು ಏನಾಡಲು ಒರಿಯ ಗೊತ್ತುಂಡ, ಆ ಸಂಸ್ಕೃತಿ ಉಂಡ, ಆ ಪ್ರೀತಿ ಮನೋಭಾವ ಉಂಡ ಇಜ್ಜಿ. ಆ ಪ್ರೀತಿ ಮನೋಭಾವ ಪೋತಿನಾಡು ಪೂರ ಕೊಂಡೋಡ್ಕೊಂಡು ಉದ್ದೇಶ ಒಂದು ಈ ತುಳುನಾಡು ಉಚ್ಚಾರ. ಸರ್ ನಿಕಲ್ಡ ನಲ್ಲ ಒಂದೇ ಪಾತ್ರ ಉಂಡು ಆಯ್ತು. ಎಡಿಟ್ ಒಂಜಿ ಎಲ್ಲಿ ವಿರಾಮದೆತ್ತೋನೆ. ವೀಕ್ಷಕರೇ, ಪ್ರಚಲಿತ ಕಾರ್ಯಕ್ರಮಕ್ಕೆ ಮತ್ತೆ ಸ್ವಾಗತ. ನಾವು ಡೇವಿಡ್ ಫ್ರಾಂಕ್ ಫೆರ್ನಾಂಡಿಸ್ ಅವರ ಹತ್ರ ತುಳುನಾಡು ಒಚ್ಚಯದ ಸಂಘಟನಾ ಸಮಿತಿಯ ಅಧ್ಯಕ್ಷರ ಹತ್ರ ಮಾತಾಡ್ತಿದ್ದೆವು. ಈಗ ನಮ್ಮ ಜೊತೆ ಡಾಕ್ಟರ್ ರಾಜೇಶ್ ಆಳ್ವ ಅವರಿದ್ದಾರೆ. ಅವರು ಈ ಕಾರ್ಯಕ್ರಮದ ಸಂಘಟನೆಯ ಉದ್ದೇಶವನ್ನ ಸ್ವಲ್ಪ ವಿವರವಾಗಿ ಹೇಳಿಕ್ಕಿದ್ದಾರೆ. ಒಂದು ಹೇಳಿ ಸರ್. ಕಾರ್ಯಕ್ರಮದ ಪ್ರಧಾನವಾದ ನಮ್ಮ ಒಂದು ಮನಸ್ಸಿಡಿತಿನ ಒಂದು ಭಾವನೆಗಳನ್ನು ಬದಲಾವಡು ಈತ ನಮ್ಮ ಎಂಜಿನ ಹೊಂದಿತ್ತವೆ ಈತ ನಮ್ಮ ಎಂಚಿನ ಈ ತುಳುತ ಭಾಷೆ ಒಂದು ಭಾವನೆ ಪುನಃ ಆಗಿತ್ತು. ಯಾನು ಹಿಂದೂ, ಯಾನು ಮುಸ್ಲಿಂ, ಯಾನು ಕ್ರೈಸ್ತರು ಒಂದು ಭಾವನೆ ಪುನಃ ಇದು ನಮ್ಮ ಎಕ್ಸಾಂಪಲ್ ಒಂಜಿ ಹಾಸ್ಪಿಟಲ್ ರೀ ಒಂಜಿ ರಡ್ಡು ಪೊಂಜನಕ್ಲು ಒಟ್ಟಿಗೆ ಪೆದ್ಪೇರು ನಿನ್ಕ ಒಂಜಿ ಆಣು ಬಾಳೆ ಒಂಜಿ ಪೊಣ್ಣು ಒಂದು ರಡ್ಡು ಜನಕ್ಲ ರಡ್ಡು ಆಣು ಬಾಳೆಗ್ಲೇನೆ ಪೆದ್ದಿಯರು, ರಡ್ಡು ಪೊಂಜನಕ್ಲು ಪೆದ್ದಿಯರು. ಆ ರಡ್ಡು ಬಾಳೆಗ್ಲೇನೆ ಒಂಜಿ ಪೊಂಜವು ಹಿಂದೂ ಕೊಂಚ ಕ್ರಿಶ್ಚಿಯನ್ ಅಂದಿರ್ನಿಗ ಈ ರಡ್ಡು ಬಾಳೆಗೆ ನಮ್ಮ ಎಕ್ಸ್ಚೇಂಜ್ ಮಲ್ತು ಬಿಡ್ಕ ಹಿಂದೂ ಇಲ್ಲಲು ಬಳೆ ಪುನಃ ಈ ಆತನ ಕ್ರಿಶ್ಚಿಯನ್ ಆತನ ಮುಸ್ಲಿಂ ಬಾಲದ ಆದವು, ಮುಸ್ಲಿಂ ಇಲ್ಲ ಬಳೆ ಪುನಃ ಹಿಂದೂ ಬಾಲದ ಆದವು. ಅವ ನಮ್ಮ ಕಲ್ಚರ್ ತಿಕ್ಕೊಂಡು ನಮ್ಮ ಸುತ್ತಮುತ್ತಲು ಹಿಡಿದು ನಮ್ಮ ಪ್ರದೇಶಗಳು ಹಿಡಿದು ನಮ್ಮ ಕಲ್ಚರ್ ತಿಕ್ಕೊಂಡು ಅಪ್ಪ ಈ ಕಲ್ಚರ್ ಅಂಡ್ ನಮ್ಮ ಐತೆ ನಮ್ಮ ಜೋಕುಲ್ ದಾದಾಂಡ್ಲ ಭಾಷೆಲ ಕಲ್ಚರ್ಲ ಒಂಜಿ ಜೋಕುಲ್ ದಾದಾಂಡ ನಮ್ಮ ಉಪದ್ರ ಬಂದ ಭಾಷೆ ಇಜ್ಜ ಅಂದ ಪನ್ಪ
ಭಾಷೆ ಇಜ್ಜಂಡ ಆಗಿ ಭಾಷೆ ತಿರುಗುಜಿನ ಆಗಿ ಒಳ್ಳೆ ಕಲ್ಚರ್ ಇಜ್ಜಿನ ಭಾಷೆಲ ಕಲ್ಚರ್ಲ ಒಂಜಿ ಅಪ್ಪ ಇಂದೇನೆ ನಮ್ಮ ಜನಗಳಿಗೆ ನಮ್ಮ ಯೂತ್ಗಳಿಗೆ ನಮ್ಮ ಜೋಕ್ಲಿಗೆ ಕಲ್ಪವನ ಒಂಜಿ ಉದ್ದೇಶ ಬರೋಡು ಆ ಆಲೋಚನೆ ಪುಟ್ಟೋಡು ಆ ಚೇಂಜ್ ಥಿಂಕ್ ಚೇಂಜ್ ಮಲ್ಪರೆ ಒಂಜಿ ಅವಕಾಶ ತುಳುನಾಡು ಉತ್ಸವದ ಮುಖಾಂತರ ನಮ್ಮ ಮಲ್ಪ ಈ ಕಾರ್ಯಕ್ರಮ ಇಡೆಗುಂತುಜಿ ತುಳುನಾಡದ ಕೋಡಿ ಈ ಕಾರ್ಯಕ್ರಮ ಪ್ರತಿ ವರ್ಷ ಆವಡುದು ಅನ್ನೋ ಉದ್ದೇಶ ಎಂಗ್ಲಪಿದಾಡ್ದ ಅಂಚ ತುಳು ನೆಟ್ ಮಸ್ತ್ ರೀತಿಯ ಕಾರ್ಯಕ್ರಮಗಳನ್ನು ಆಯೋಜನೆ ಮಲ್ತದ ಡಿಸೆಂಬರ್ 23 ತಾರೀಕು ದಾನಿ ಬೇತೆ ಬೇತೆ ಅಲ್ಪ ಪ್ರದರ್ಶನಗಳನ್ನ ಉದೀಪನ ಆಯರಂಡು ಆ ಉದೀಪನ ಲೇಸಿಡ್ ಮಸ್ತ್ ಬಿನ್ನೇರ್ನಾಗ್ಲ ಬೇತೆ ಬೇತೆ ರಾಜಕೀಯ ನೇತರನಾಗ್ಲಾವಡು ಸಾಮಾಜಿಕ ನೇತರನಾಗ್ಲಾವಡು ತುಳುತ ಮಲ್ಲ ಜನ ದೇಶ ವಿದೇಶಗಳದ್ದು ತುಳುವೀರು ಬರ್ತದೆ ಆ ಕಾರ್ಯಕ್ರಮ ಪಾಲ್ಪಡಪೇರು ಆ ಕಾರ್ಯಕ್ರಮ ನಡತೊಂದುಂಡು ಅವತ್ತಂದೆ ಒಂಜಿ 10 ಗಂಟೆಗೆ ಡಿಸೆಂಬರ್ 23 10 ಗಂಟೆಗೆ ಮಾಮಲ್ಲ ಒಂಜಿ ಮೆರವಣಿಗೆ ಮಾಂತ ತುಳುವೇರು ಸೇರಿದು ಒಂಜಿ ಮೆರವಣಿಗೆ ನಡಪೇರುಂಡು ಐಟ್ ಬೇತೆ ಬೇತೆ ಕೋಡಿದ ಪ್ರದರ್ಶನಗಳು ಬೇತೆ ಬೇತೆ ನಮ್ಮ ಈ ದ್ರಾವಿಡಿಯನ್ ಸಂಸ್ಕೃತಿ ಎಂಚಿನೊಂಡು ಐತ ಪ್ರದರ್ಶನಗಳ ನಡಪೇರುಂಡು ಅವು ಒಂದು ತೆಲುಗು ಭಾಷೆ ಆವಡು ತಮಿಳು ಭಾಷೆ ಆವಡು ಮಲಯಾಳ ಭಾಷೆ ಆವಡು ಅದು ಕನ್ನಡ ಭಾಷೆದ ಪೂರ ಪಂಡ ಐಟು ಒಂಜಿ ಭಾಷೆ ಪಂಚದ್ರಾವಿಡ ಭಾಷೆ ಅಂತ ಪಂಡ ಐಟು ತುಳುಲ ಸೇರಿದಿನ ಐನು ಕೂಡ ನೆನಪು ಕೊಟ್ಟಾರ ನಿಕ್ಲು ಮದಪಡೆ ಪಂಚದ್ರಾವಿಡ ಭಾಷೆ ಅವು ತುಳುಲ ಐಟು ಉಂಡು ಬರ್ನ ಉದ್ದೇಶೋಡು ಐತಲ ಜನಪದ ಕಾರ್ಯಕ್ರಮಗಳನ್ನ ಆಯೋಜನೆ ಮಾಡ್ತಿದ್ದ ಒಟ್ಟಿಗೆ ಬೇತೆ ಬೇತೆ ಕೋಡಿದ ನಮ್ಮ ಚೆಂಡೆ ವಾದನದೊಟ್ಟಿಗೆ ಅದು ಗೊಂಬೆದೊಟ್ಟಿಗೆ ಸುಮಾರು ಮಲ್ಲ ಒಂಜಿ ಮೆರವಣಿಗೆ ಅಲ್ಪ ದಿಬ್ಬಣ ತುಳುವೆರೆ ದಿಬ್ಬಣ ತುಳು ಒತ್ತೋರ್ಮೆದ ದಿಬ್ಬಣ ವಾಮಂಜೂರುಡ್ದು ಪಿಲಿಕುಲಗೆ ಬರ್ರೆ ಉಂಡು ಐದೂಕ 12 ಗಂಟೆಗೆ ಈ ತುಳುನಾಡು ಉತ್ಸವದ ಉದೀಪನ ಆಯರುಂಡು ಉದೀಪನಡು ಬೇತೆ ಬೇತೆ ಕೊಡಿದ ನಮ್ಮ ರಾಜಕೀಯ ನೇತನಕ್ಲಾವಡು ಮತ್ತು ಮಿನಿಸ್ಟರ್ನಕ್ಲಾವಡು ಸಾಮಾಜಿಕ ಮುಂದಾಳುಗಳಾವಡು ಮೆಕ್ಲೂರ ಪಾಲ್ಪಡಿದ ಕಾರ್ಯಕ್ರಮ ಉದೀಪನ ಮಲ್ಪರೆ ಉಳ್ಳೇರು ಅವತ್ತಂದೆ ಬಯ್ಯಾಗ ಪಿದಯೂರ್ದ ತುಳುವೇರ್ನ ಪರವೂರ್ದ ತುಳುವೇರ್ನ ಒಂಜಿ ಸಮ್ಮೇಳನ ಮಾಮಲ್ಲ ಸಮ್ಮೇಳನ ಅಲ್ಪ ನಡಪೇರುಂಡು ಅಕ್ಲೆನ ತುಳು ಅಲ್ಪ ಎಂಚ ಅಕ್ಲೆ ತುಳುನು ಬುಳೆಪೇರು ಆಗ್ತಾ ಬುಳೆಚ್ಚಲಿಗೆ ಏತಿ ಕೆಲಸ ಮಲ್ಪೇರು ಮನ್ನ ಉದ್ದೇಶ ಅಲ್ಪಲ ಕೆಲಸ ಆ ಒಂದುಂಡು ಆ ವಿಷಯಡ್ಲ ಒಂಜಿ ಚರ್ಚಾಗೋಷ್ಠಿ ಅಲ್ಪ ನಡಪೇರುಂಡು ಬಯ್ಯಾಗ ದ್ರಾವಿಡಿಯನ್ ಸಂಸ್ಕೃತಿದನ್ನು ಅನಾವರಣ ಮನಪುನಂಚಿದ ಒಂಜಿ ಸಭಾ ಕಾರ್ಯಕ್ರಮ ದ್ರಾವಿಡೋತ್ಸವದ ನಮ್ಮ ಜನಪದ ಕಲೆಕ್ಲಿಯನ್ನ ತೋಜ್ಪವನ ಒಂಜಿ ದ್ರಾವಿಡೋತ್ಸವ ಕಾರ್ಯಕ್ರಮ ಆಯರುಂಡು ಐದು ಬುಕ್ಕ ಕೋಟಿ ಚೆನ್ನೈ ಅನ್ಪುನ ಒಂಜಿ ನಾಟಕ ಪ್ರದರ್ಶನ ಆ ವೇದಿಕೆ ಆಯರುಂಡು ಒಟ್ಟಿಗೆ ಬೇತೆ ವೇದಿಕೆ ಇಲ್ಲ ಉಂಡು ಐಟು ಪಾರ್ದನ ಮೇಲ ಕಳರಿ ಕಳರಿಂದ ಪಂಡ ನಂಗೆ ಗೊತ್ತುಂಡು ಇನ್ನು ತುಳುನಾಡದ ಕಳರಿ ಪಂಡ ಗೊತ್ತು ಜೇರಿ ಇಡೀ ಜಗತ್ತಿಗೆ ಅತ್ಯಂತ ಪ್ರಾಚೀನವಾಯಿನ ಒಂಜಿ ಮಾರ್ಷಲ್ ಆರ್ಟ್ ಯುದ್ಧ ಕಲೆ ಅಂತ ಪಂಡ ಅವು ಕಳರಿ ತುಳುನಾಡ ಅಪ್ಪ ಆ ತುಳುನಾಡದ ಕಲರಿನಿ ಇನಿ ಅವು ತುಳುನಾಡು ಡಿಜ್ಜಿ ಒಲ್ಲ ಅಂಡ ಕೇರಳ ಇನ್ನು ತುಳುನಾಡನ್ ಕಲರಿ ಪಂಡ ಮಾರಿ ಮಲ್ಲ ಫೇಮಸ್ ಅದುಂಡೈ ಐನು ಕೂಡ ನಮ್ಮ ತುಳುನಾಡಿಗೆ ಕೊಂಡು ಬರೋಡು ತುಳುನಾಡು ಕಲ್ಪ ಹೊಡೆದು ಪಂಡ ಉದ್ದೇಶಡು ಕಲರಿದ ಬಗ್ಗೆ 2 ದಿನದ ಶಿಬಿರ ಅಲ್ಪ ನಡಪೇರುಂಡು ಆ ಕಲರಿದ ವಿಷಯಗಳು ಅಥವಾ ಮರ್ಮ ಚಿಕಿತ್ಸೆ ಅವಾರ್ಡ್ ಐನ ಪೂರ ವಿಷಯಡು ಪೂರ ಅಧ್ಯಯನ ಮಾಡ್ಕೊಂಡ ಜೋಕ್ಲಿಗೆ ಶಿಬಿರಾರ್ಥಿಗಳ ಬರ್ಪೇರು ಅಧ್ಯಯನ ಮಾಡ್ಕೊಂಡ ಅವಕಾಶ ಎಲ್ಲ ಉಂಡು ಕಲರಿ ಇನಿ ತುಳುನಾಡದ ಕಲರಿಗಳು ಎಂಚಾದ ಗರೋಡಿಗಳಾದ ಬದಲಾವಣೆ ಆತ ನಮ್ಮ ಕಲರಿದ ಆಯುಧಗಳನ್ನು ದೀಪನ ಜಾಗೆ ಗರೋಡಿ ಆದಿತ್ತು ಆ ಗರೋಡಿಗಳು ಇನ್ನು ಅಭಿವೃದ್ಧಿ ಆದ ಅಂಡ ಕಲರಿನ ನಮ್ಮ ಮದತ್ತು ಪೋತ ಅಪ್ಪ ಇನ್ನು ಕೂಡ ತುಳುನಾಡು ಫಾರ್ಮ್ ಅನ್ಕೊಂಡ ಉದ್ದೇಶ ಆ ಕಾರ್ಯಕ್ರಮ ಪಾಡೊಂದಿಲ್ಲ ಅಂತ ಬೇತೆ ಬೇತೆ ಆಯ್ತು ಪ್ರಾರ್ಥನಾ ಮೇಳ ಮಲ್ತು ಹೋಯ್ತಿನ ಪ್ರಾರ್ಥನಾ ಮೇಳಗಳನ್ನು ಕೂಡ ಎಂಚ ಜನಕ್ಲಿಗೆ ಎತ್ತೊಳಿದ ಮಾಡುವ ಉದ್ದೇಶ ಉಂಟು ಬೇತೆ ಬೇತೆ ಜನಕ್ಲು ಮತ್ತು ಪ್ರಾರ್ಥನಾ ಪನ್ಪುನಂಚಿನ ಕಾರ್ಯಕ್ರಮಗಳು ಅಲ್ಪ ಆಯೋಜನೆ ಮಾಡ್ತದ ಅವತ್ತಂದೆ ಮನದನಿ ದೈವಾರಾಧನೆ ತುಳುನಾಡದ ಪ್ರಧಾನ ಒಂದು ಆರಾಧನಾ ಒಂದು ಕ್ರಮ ಪಂಡ ದೈವಾರಾಧನೆ ಅವು ಅಜತತ್ತಿದ್ ಪೋಂದುಂಟು ಆ ಅಜತತ್ತು ಪೋಯಿ ನಾನು ಎಂಚ ನಮ್ಗೆ ಸರಿಮಾನ್ಪುಲಿ ಪನ್ಪುನ ವಿಷಯ ಉಂಟು ಒಂದು ಚರ್ಚಾಗೋಷ್ಠಿಲ್ಲ ಕಾಂಡೆ ಉಂಡು ಮಧ್ಯಾಹ್ನ 12 ಗಂಟೆಗೆ ನಮ್ಮ ಮೂಜಿ ಜನಕ್ಕೆ ತುಳುರತ್ನ ಪ್ರಶಸ್ತಿ ಕೊರೊಂದುಲ್ಲ ಅವು ಡಾಕ್ಟರ್ DK ಚೌಟ ಸುನೀತಾ ಶೆಟ್ಟಿ ಮುಂಬೈ ಗೋಪಾಲ್ ನಾಯ್ಕ್ ಮಾಚಾರ್ ಅಕ್ಲೆ ಜನಪದ ಕಲಾವಿದರು ಸಿರಿಪಾರ್ದನದ ಕಲಾವಿದರು ಅಂಚ 3 ಜನಕ್ಕೆ ತುಳುರತ್ನ ಪ್ರಶಸ್ತಿ ಕೊಡ್ತಾರೆ ನೆಕ್ಕುದುಂಬು ಆ ಪ್ರಶಸ್ತಿನ ಡಾಕ್ಟರ್ ಕಯ್ಯರ ಕಿಂಜನ ರೈ ಡಾಕ್ಟರ್ ವೆಂಕಟರಾಜ್ ಕುಂಚಿತ್ತಾಯ ಅಮೃತ ಸೋಮೇಶ್ವರ ಡಾಕ್ಟರ್ UP ಉಪಾಧ್ಯಾಯ ಮೆಕ್ಲೆಗೆ ಎಂಕ್ಲ ಪ್ರದಾನ ಮಾಡ್ತಿದ್ದ ಈ ವರ್ಷ ಈ 3 ಜನ ಮುಲ್ಪ ನಮ್ಮ ಜನಮೈತ್ರಿ ಪ್ರಶಸ್ತಿ ನಾವು ಬಯ್ಯದ ಹೊರತುಗ ಕಾರ್ಯಕ್ರಮ ಉಂಡ ಅವು 5 ಜನಕ್ಕೆ ಜನಮೈತ್ರಿ ಪ್ರಶಸ್ತಿ ಇಲ್ಲ ಕೊರೊಂದುಲ್ಲ ಐಟ್ ಡಾಕ್ಟರ್ ಎಜೆ ಶೆಟ್ಟಿ ಬುಕ್ ರಾಜೇಂದ್ರ ಕುಮಾರ್ ಡಾಕ್ಟರ್ MN ರಾಜೇಂದ್ರ ಕುಮಾರ್ ಬುಕ್ ಮಾರ್ಟಿನ್ ನಾರಾಯಣ ಬುಕ್ ಸುಧೀರ್ ಕುಮಾರ್ ಶೆಟ್ಟಿ ಬುಕ್ ME ಮುಲ್ಲೂರ್ ಹಿಡಿದು ME ಮುಲ್ಲೂರ್ ಅಂತ ಈ 5 ಜನ ಜನಮೈತ್ರಿ ಪುರಸ್ಕಾರ ಕೊಡ್ದು ಸಿನಿಮಾದ ಬೈಯಡ್ ಒಂಜಿ ಕೋಸ್ಟಲ್ ವುಡ್ ಪಂಡ ಒಂಜಿ ಮಾತೊಂದು ಒಂದೆಲ್ಲ ಕೊಂಚ ವಿಶೇಷ ತುಳುನಾಡು ಕೋಸ್ಟಲ್ ವುಡ್ ಪಂಡ ಅಲ್ಪ ಕನ್ನಡ
ತುಳು ಕೊಂಕಣಿ ಬ್ಯಾರಿ ಅಂಚ ಒಂಜಿ ನಾಲ್ಕಿನ ಭಾಷೆಗಳನ್ನ ಮುಲ್ಪ ಕೋಸ್ಟಲ್ ವುಡ್ ಒಂದು ಪನ್ಪೇರು ಅಪ್ಪ ಹಿಡಿದವರು ಐನ ಒಂಜಿ ಪರ್ಬ ಐನೊಂಜಿ ನೆಗತ್ತು ತೋಜ್ಪವನ ಕೆಲಸ ಎಲ್ಲ ಅಲ್ಪ ಅವನೊಂದು ಯೋಗಿ ಶೆಟ್ ಜಪ್ರೆ ಮೇರು ಒಂಜಿ ಪಂಡರ್ ಮಸ್ತ್ ವಿಚಾರ ಈ ತುಳುನಾಡು ಒಚ್ಚೆಯದ ಬಗ್ಗೆ ಈರ್ನ ಅಭಿಪ್ರಾಯ ಎಂಚಿನ ಪಂಡ್ರೆ ಎಂಕನ ಅಭಿಪ್ರಾಯ ಪಂಡ ಇತ್ತ ಇಂಚಿನ ಕಾರ್ಯಕ್ರಮ ಪೂರ ಕಡೆಟ್ಲ ಇಂಚಿನ ಒಂದು ಪೋಡದು ಯಾಪಂಡ ಇತ್ತದ ಪರಿಸ್ಥಿತಿ ನಮ್ಮ ತುಳು ಒಲಿಪೋನ ಜೊತೆ ತುಳುಕು ಮಾನದಿಗೆ ತಿಕ್ಕೋಡು ತುಳುಗು ಸ್ಥಾನಮಾನ ತಿಕ್ಕೋಡು ಪಂದು ಮಸ್ತ್ ಜನ ಹೋರಾಟ ಮಂದದಿಲ್ಲ ಬೇತೆ ಬೇತೆ ಸಂದರ್ಭ ಸಾಹಿತ್ಯನ ಕ್ಲಾದು ಪೆರರು ಇವನ್ ವಿಶ್ವ ತುಳು ಸಮ್ಮೇಳನ ಇವನ್ ವೀರೇಂದ್ರ ಹೆಗ್ಡೇರ್ ಆ ದಿನ ತುಳು ನೆನ್ಮನೆ ಪರಿಚಯದ ಸೇರ್ಪಡು ಪಂತೇರು ಅಂಚನೆ ಬೇತೆ ಬೇತೆ ಒಂಜಿ ಡಿಮಾಂಡ್ಸ್ ಇದು ನಮ್ಮ ಹೋರಾಟ ನಡಪುಂಡು ಇವನ್ ತುಳುನಾಡು ಒಂಜಿ ನಮ್ಮ ಹೈಕೋರ್ಟ್ ಪೀಠ ರಚನೆ ಆವಡು ಅಂಚನೆ ಅಧ್ಯಯನ ಪೀಠ ಅವಡು ಯೂನಿವರ್ಸಿಟೀಸ್ ಅಂತಲ್ಲ ತುಳುಕೋಸ್ಕರ ಒಂಜಿ ಎಕ್ಸಾಮ್ ಸ್ಕೂಲ್ ಲೆಕ್ಕ ಬೇತೆ ಬೇತೆ ರೀತಿ ಇತ್ತೆ ತುಳುತ ಇವನ್ ಶಾಲೆ ಕಲ್ಪರೆ ಸ್ಟಾರ್ಟ್ ಮಾಡ್ತಾರೆ ಒಂಜಿ ಸಂದರ್ಭ ತುಳು ಒಂಜಿ ಪಾತ್ಯರ್ ನಾಡ ಶಾಲೆ ಹಾಕೊಂಡಿತ್ತೆ ಇನಿ ಅವೇ ತುಳುಗು ಮಾನದಿಗತಿಗೆ ಸ್ಟಾರ್ಟ್ ಆಗ್ತದೆ ಅವು ಮಾನದಿಗೆ ಅರ್ಜಿ ಐಕ್ಯ ತುಳುಗು ಕರೆಕ್ಟ್ ಆದ ಸಂವಿಧಾನದ ಅಧಿಕೃತವಾದ ಎನ್ಮನೆ ಪರಿಚಯದ ಸೇರ್ನ ಮಾತ್ರ ಐಕೊಂಜಿ ಗೌರವ ತಿಕ್ಕೊಂಡು ಲಾಸ್ಟ್ ಟೈಮ್ ವಸಂತ್ ಬಂಗೇರಿ ಸಂತಲ ವಿಧಾನಸೌಧ ಪ್ರಮಾಣ ವಚನ ದೆಪ್ಪರ ಪನಗ ಅವೇನು ಆಪುಜಿ ಪಂಡ ದೇಪಂಡ ತುಳು ಪ್ರಮಾಣ ವಚನ ದೆತ್ತರ್ ರಾಪಿ ತುಳು ನಮ್ಮ ಪನೊಂದಿಲ್ಲ ಪಂಚ ದ್ರಾವಿಡ ಭಾಷೆ ಹಿರಿಯ ಭಾಷೆ ಇನಿ ಪೇಜಾವರ ಸ್ವಾಮೀಜಿ ಸಂತಲ ಸೈನ್ ಪಾಡ್ನಾಂಡ ತುಳು ಭಾಷೆ ಒಂಜಿ 2,000 ವರ್ಷದ ಇತಿಹಾಸ ಎತ್ತಿನ ತುಳು ಭಾಷೆ ಇನಿ ಅವು ನಾಶವನ್ನುಂಡು ಇನಿ ತೂನಗ ಬಾರ್ಕೋರ್ ಪ್ಲೇಸ್ ತೂನಗ ಇತ್ತೆಲ್ಲ ನಮ್ಮ ಕೆಲವು ತುಳು ಶಾಸನ ತಿಕ್ಕದಲ್ಲಿ ಅದನ್ನೇ ಕರೆಕ್ಟ್ ಅಭಿವೃದ್ಧಿ ಬನಿಸ್ಪಿನ ಪರಿಸ್ಥಿತಿ ಇಚ್ಚಿ ಐಕೋಸ್ಕರ ಇಂಚಿನ ಒಂಜಿ ತುಳುನಾಡು ಉಚ್ಚದ ಅಂಚಿನ ಬೇತೆ ಬೇತೆ ಕಾರ್ಯಕ್ರಮ ಆಂಡ ತುಳುನು ಒರಿಪಾರ ಸಾಧ್ಯ ಉಂಟು ಆ ಮೂಲಕ ತುಳು ದಕ್ಲೆಗೆ ಒಂಜಿ ಅಭಿಮಾನ ಯಾನು ಒಂಜಿ ತುಳುವೆ ಅನ್ಪಿನ ಅಭಿಮಾನ ಬರ್ರ ಸಾಧ್ಯ ಉಂಟು ದಯಪನ್ನಡ ಈತ ರಾಜೇಶ್ ಅಣ್ಣ ಪಂಡರಿ ಇಂಚ ನಮ್ಮ ಅಧ್ಯಕ್ಷರು ಒಂಜಿ ಪಾತ್ರ ಪಂಡರಿ ಭಾಷೆದ ಭಯಂಕರ ಐಕ್ ಒಂಜಿ ಪ್ರಾಮುಖ್ಯತೆ ಉಂಡು ಎಪ್ಪ ಜನಕ್ಲೆನ ಮಧ್ಯಗೆ ಸಾಮರಸ್ಯ ಭಾಷೆ ಬಾರಿ ಮುಖ್ಯ ಯಾಪನ ಇನ್ನಿ ಕಾಸು ನಮ್ಮ ಕೇರಳ ತೂದುಪ್ಪರು ತಮಿಳ್ನಾಡು ತೂದುಪ್ಪರು ಇವನ್ ಹೈದರಾಬಾದ್ ತೂದುಪ್ಪರು ತೆಲುಗು ದೇಶಂ ತೂದುಪ್ಪರು ಇವನ್ ಮಹಾರಾಷ್ಟ್ರ ತೂದೆ ಅವನು ಲ್ಯಾಂಗ್ವೇಜ್ ಪವರ್ಫುಲ್ ಉಂಟು ಅಲ್ಪ ಪವರ್ಫುಲ್ ಇತ್ತಿನ ಅಲ್ಪ ಇವನ್ ಅಲ್ಪ ಜಾತಿ ಕಲಾ ಕಮ್ಮಿ ಕೋಮು ಘರ್ಷಣೆ ಕಮ್ಮಿ ಯಾಪಂಡ ಅವನ್ ಪಾತ್ಯನ ಪೂರ ಒಂಜೇ ಭಾಷೆ ಪಾತ್ಯರು ಅಂಚದ ಅಲ್ಪ ಅಂಚಿನ ಘರ್ಷಣೆ ಕಮ್ಮಿ ಮುಲ್ಪ ಇಂಚ ಪಂಡ ಭಾಷೆ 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 ಭಾಷೆದ ವಿಷಯ ಅಂತರ ಬತ್ತಿ ಪೆಟ್ಟಿಗೆ ನಮ್ಮ ಪೂರ ಒಂಜೆ ಪಂಪಿನ ಭಾವನೆ ಇದ್ದು ನಮ್ಮ ದೂರಪ್ಪ ಅಂಚೆದ ತೂನಗ ಇವನ್ ತಮಿಳ್ನಾಡು ಕಾವೇರಿ ಹೋರಾಟ ಅನಗ ಅವಳು ಜಯಲಲಿತಾ ಕರುಣಾನಿಧಿ ಡೆಡ್ ಅಗೇನ್ಸ್ಟ್ ಆಂಡಲ ಅಲ್ಪ ಪ್ರಾದೇಶಿಕ ಚಿಂತನೆ ಒಟ್ಟಾಪೆ ಅದು ಮುಲ್ಪ ನಮ್ಮ ಪರಸ್ಪರ ಅದು ನಮ್ಮ ಒಟ್ಟಾರೆ ಅಡಿಚ್ಚ ಇವನ್ ಜಲ್ಲಿಕಟ್ಟು ವಿಷಯದವನ್ನಾಗಲ್ಲ ಅಕ್ಕಲು 24 ಗಂಟೆ ಅಕ್ಕಲು ರಾಷ್ಟ್ರಪತಿನ ಅಂಕಿತ ಪಡ್ಪಾಯ ಕಂಬಳಗ್ ಇನಿ ಕಂಬಳಗ್ ನಮ್ಮ ಈತು ಸಮಯದಲ್ಲಿ ಕಂಬಳಗ್ ರಾಷ್ಟ್ರಪತಿ ಆದೇಶ ಪಡ್ತಾರೆ ಯಾಕಂದ್ರೆ ನಮ್ಮ ಉಗ್ಗಟ್ಟದ ಒಂಜಿ ನ್ಯೂನ್ಯತೆ ಒಂದುಂಡು ಐಕೋಸ ನಮ್ಮ ಪೂರೆಲ್ಲ ಉಗ್ಗಟ್ಟಾನ ಮಾತ್ರ ನಮ್ಮ ತುಳುವರಿಯ ಸಾಧ್ಯ ಉಂಟು ತುಳುನಾಡುವರಿಯ ಸಾಧ್ಯ ಉಂಟು ಪಂಪಿದಷ್ಟಿಗೆ ಈ ಒಂದು ಒಂಜಿ ತುಳುನಾಡು వచ్చే ಒಂಜಿ ಮಾದರಿ ಅವ್ರು ಪಂಪಿನ ಉದ್ದೇಶ ಲಾಸ್ಟ್ ಅದು ನಮ್ಮ ಒಂಜಿ ಡೇವಿಡ್ ಫ್ರಾಂಕ್ ಫೆರ್ನಾಂಡಿಸ್ ಅಧ್ಯಕ್ಷ ಎರಡಾದ ಪಾತ್ರ ಪಂದ್ ಕೇನ್ಕ ತುಲೆ ಯಾನ ಪಂಪಿನ ಹೊಂಡ ಮೊರನಿ ಎಂಕಲ ಕಂಬಳ ಆತನ ಅಂದು ಎಂಕಲ ಬ್ರಿಜೇಶ್ ಔಟ್ ಕ್ಯಾಪ್ಟನ್ ಬ್ರಿಜೇಶ್ ಔಟ್ ಎಂಕ ಲೆಪ್ಪೋಲ್ ಇತ್ತಂಡ ಎಂಕ ಇನ್ವಿಟೇಷನ್ ಗೆಸ್ಟ್ ಆಗ್ಲಿದ್ರೆ ಪೋಯ ಅದಾಗ ಕಂಬಳದು ಅಡಚಣೆ ಮಾಡ್ತೇವೆ ಆವಡೆ ಬಲ್ಲಿ ಬಣ್ಣ ಎರುಪು ಪೆಟ್ಟು ತಾಕೊಂಡು ಬಣ್ಣ ಪಕ್ಷಿಗೆ ಪೂರ ಪ್ರಾಣಿ ಲೆಕ್ಕ ಸಮಾಳು ಅಂಡ್ಲ ಇನಿ ಕೋಡೆಡ್ ಎಂಕಲ ಮನುಷ್ಯರಕ್ಕೆ ಒಂಜಿ ವ್ಯಾಲ್ಯೂ ಇಚ್ಚಿ ಒಂಜಿ ಮಾನ್ಯತೆಲೆಜ್ಜಿ ಮೌಲ್ಯಲೆಜ್ಜಿ ಇಂಚಾದ ಪಿಲಿ ಮನುಷ್ಯರಕ್ಕೆ ತಿಂದ ಬರುವಾಜ್ ನಮ್ಮ ಪಿಲಿ ಕೆರ್ರೆ ಬಲ್ಲೆ ಎರುಕುಲಕ್ಕೆ ಈತೆಡ್ಡೆ ಸಾಂಕದ ಅವೊಂಜಿ ನಮ್ಮ ಸಂಸ್ಕೃತಿ ಜಾನಪದ ಕ್ರೀಡೆ ಆ ಜಾನಪದ ಕ್ರೀಡೆಗೆ 350 ದಿನ ಎರಲೆಕ್ ಸಾಂಕದ ಒಂಜಿ ದಿನ ಒಂಜಿ ಗಿಡ್ಡವನಾಗ ರಡ್ಡು ಪೆಟ್ಟು ಬೂರುಡು ಬಂಡದು ಆಗಲಕ್ಕೆ ಅವು ಒನ್ಪರೆ ಬಲ್ಲಿ ಅವು ಹಿಂಸೆ ಬಂಡ್ಪೇರು ಅವಾಗ ಓವು ಹಿಂಸೆ ಅವು ಹಿಂಸೆನಾ ಅಂತ ಎಂಕುಲ್ ಬಂಡ್ಪ ಎಂಕಲ್ ಮೂಲ ಬಡವರಲ್ಲ ನಟ್ಟುವರು ಆಗಲಕ್ಕೆ ಸಾಕಲ ದಿನ ಒಂಜಿ ದಿನ ಇಡೀ ಪೆಟ್ಟು ಕೊಡ್ಲಾಕ ರೆಡಿ ಹೋಗ್ತೀನ್ರಿ ಆ ಎರಲೆ ಪೆಟ್ಟು ಮಾಡಿದ್ರೆ ಬಲ್ಲೆಯಾ ಕೋರ್ದಾಟ ಇತ್ತಾನೆ ಏತೆಡ್ಡೆ ಕೋರ್ದಾಟ ಈ ಕೋರ್ದಾಟ ಎಂಚಿನ ಹಿಂಸೆ ಆ ಕೋರಿನ ಕರ್ತು ನಮ್ಮ ತಿನ್ಪ ಆ ಕೋರಿನ ಜಾನಪದ ಒಂದು ಕ್ರೀಡೆ ಅವು ದಾನ ಬಡ್ಚಿ ಮಾಡ್ತೀನಿ ಕೋರಿನ ಕರ್ತು ತಿನ್ಪಿದಾನಮ್ಮ ಮನುಷ್ಯರಕ್ಕೆ ಮಾತ್ರ ಒಪ್ಪನು ಆತ್ಮ ಪ್ರಾಣಿಗೆ ಆತ್ಮ ಇಜ್ಜಿ ಆ ದೇವರ ಮಂತಿನಿ ಪ್ರಾಣಿ ಪೂರ ನಂಕ ಯೂಸ್ ನಮ್ಮ ಯೂಸ್ ಮಾಡ್ತಾರೆ ಅಂತ ನೋಡ ಈ ಭಾಷೆ ನಮ್ಮ ತುಳು ಭಾಷೆ ನಮ್ಮ ತುಳು ಸಂಸ್ಕೃತಿನ ಕಂಬಳ ತುಳು ಸಂಸ್ಕೃತಿನ ಈ ಕೋರ್ದ ಘಟ್ಟ ಒಂದು ಪೂರ ಅಡಚಣೆ ಪರಗ ಎಂಕಲ ಸಂಸ್ಕೃತಿ ಒಳ್ಳೆ ಉಂಟು ಅಂಚ ಅದು ನಮ್ಮ ಪೂರ ಏನು ಎಂಕಲ ಕ್ರಿಶ್ಚಿಯನ್ ಬಂಧು ಲೆಕ್ಕಲು ತುಳು ಬಂಧು ಲೆಕ್ಕಲ ಪೂರ ನಮ್ಮ ಪುಟದ ತುಳುವೇರು ಬಂದ ಎನ್ನದು ಈ ಕಾರ್ಯಕ್ರಮ ಬರ್ತದೆ
ಈ ಕಾರ್ಯಕ್ರಮ ಪ್ರೀತಿ ಲೆಪ್ಪೋಲೆ ಕೊಡೋದಿಲ್ಲ ನಿಗುಲ್ ಪೂರ ಬರ್ತದ ಒಂದು ಸುಧಾತ್ಮ ಸೋಲೆ ಭಾರಿ ಒಂದೆಡ್ಡೆ ಇಂಚಿನ ಕಾರ್ಯಕ್ರಮ ಕೂಡ ಬರಡು ಇಂಚಿನ ತುಳು ನಮ್ಮ ತುಳು ಭಾಷೆ ನಮ್ಮ ಪೂರ ಭಾಷೆ ಕರ್ನಾಟಕ ಕೊಡಿತ್ತು ನಾವು ನಮ್ಮ ತುಳು ಪಶ್ಚಿಮ ಕರಾವಳಿ ತುಳುವರ ಭಾಷೆ ಪೂರ ಭಾಷೆಲ್ಲ ಸೂರ್ಯ ಚಂದ್ರಪ್ಪ ಉಪ್ಪಾಡು ಈ ಸಂತು ಪಡ್ಪಣ್ಣದು ಕೇಳದು ನಿಗಳಿಗೆ ನಮಸ್ಕಾರ ಪಡೆದು ನಿಗಳಿಗೆ ಪ್ರೀತದ ಲೆಪ್ಪೋಲೆ ಕೊಡೋದಿಲ್ಲ ಪೂರ ಬಲ್ಲಿ. ವಿಶ್ವ ತುಳುವೆರೆ ಆಯನಕೂಟ ಆಯೋಜಿಸುತ್ತಿರುವಂತಹ ತುಳುನಾಡೋತ್ಸವ 2017ಕ್ಕೆ ಡೇವಿಡ್ ಫ್ರಾಂಕ್ ಫೆರ್ನಾಂಡಿಸ್ ಅವರು ಹಾಗೆಯೇ ಡಾಕ್ಟರ್ ರಾಜೇಶ್ ಆಳ್ವ ಅವರು ಹಾಗೆಯೇ ಯೋಗಿ ಶೆಟ್ಟಿ ಜಪ್ಪು ಇವರು ಕೂಡ ನಮಗೆ ಎಲ್ರಿಗೂ ಆಹ್ವಾನವನ್ನು ನೀಡಿದ್ದಾರೆ ನಮ್ಮ ಈ ಕಾರ್ಯಕ್ರಮದ ಮೂಲಕ. ವೀಕ್ಷಕರೇ, ನಾನು ಕೊನೆಯದಾಗಿ ಡೇವಿಡ್ ಫ್ರಾಂಕ್ ಫೆರ್ನಾಂಡಿಸ್ ಅವರಿಗೆ ಧನ್ಯವಾದವನ್ನು ಹೇಳ್ತಾ ಇದ್ದೇನೆ. ಹಾಗೆಯೇ ರಾಜೇಶ್ ಆಳ್ವ ಅವರಿಗೆ ಹಾಗೆಯೇ ಯೋಗಿ ಶೆಟ್ಟಿ ಜಪ್ಪು ಅವರಿಗೆ ಇವ್ರನ್ನು ನಾವು ಮತ್ತೆ ಭೇಟಿ ಆಗ್ತಾ ಇರ್ತೇವೆ. ಧನ್ಯವಾದಗಳು ವೀಕ್ಷಕರೇ.